ಕಾತುಂಬೈದಿನ ಮಾಲಿಂಗೇಶ್ವರ ದೇವರನ್ನು ತುಂಬುದಿಕ್ಕಿಳಿದಿದ್ದು ಅವೇ ಪ್ರಕಾರ ವರ್ಮವನೆ ಕಾತುಂಬೈದಿನ ಜಲತೂತು ಒರ್ತೆಪ್ಪೆ ಉಳ್ಳಾದಿನ ತುಂಬುದಿಕ್ಕಿಳಿದಿದ್ದು ಗ್ರಾಮದ ಸಪರಿವಾರ ಶಕ್ತಿನ ತುಂಬುದಿಕ್ಕಿಳಿದಿ ಒಂದು ಧರ್ಮದೈವ ಜಾರಂದಾಯ ಬಂಟ ಚಾಕಿರಿಗೆ ಪಡಿಯರಿವತ್ತು ಅಂಚಿನ ಎಣೆಬಲ కొంచెం రాజస్వరూపం జాగ్రత్తగా పండుగ ಜಾರಂದಾಯ ದೇವಸ್ಥಾನ ಬಸ್ತಿಪಡುಪು ಇದರ ಜಾರಂದಾಯ ದೈವದ ನೇಮೋತ್ಸವ ಹರಕೆಯ ನೇಮೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಸುಯೋಗ ಸಿಕ್ಕಿದೆ. ಈ ಒಂದು ಸನ್ನಿಧಿ ಇತ್ತೀಚಿನ ದಿವಸ ಒಂದು ನೇಮೋತ್ಸವದ ಕಾರ್ಯಕ್ರಮ ಕೂಡ ಇಲ್ಲಿ ಆಗಿತ್ತು. ಇಲ್ಲಿ ಭಾಳಷ್ಟು ಈ ಭಾಗದ ಭಕ್ತಾಭಿಮಾನಿಗಳು ಭಕ್ತಿಯಿಂದ ಆರಾಧನೆ ಮಾಡುವಂಥ ಒಂದು ದೈವ. ನಾವು ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಆಗಿದೆ. ಅದಾದ ನಂತರ ಇಲ್ಲೊಂದು ಹರಕೆಯ ನೇಮೋತ್ಸವ ಆಗ್ತದೆ. ಅಂದರೆ ನಾರಾಯಣ ಪೂಜಾರಿಗಳು ಈ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ಒಂದು ದೇವಸ್ಥಾನದ ಕೆಲಸ ಕಾರ್ಯದಲ್ಲಿ ಕೂಡ ಭಾಗವಹಿಸಿದ್ದಾರೆ. ಹಾಗಾಗಿ ಈ ಹರಕೆಯ ಒಂದು ನೇಮೋತ್ಸವ ಕೊಡ್ತೇವೆ ಅನ್ನುವಂಥ ರೀತಿಯ ಒಂದು ಭಿನ್ನ ಮಾಡಿಕೊಂಡಂಥ ಸಮಯದಲ್ಲಿ ಎಲ್ಲವೂ ಕೂಡ ದೇವಸ್ಥಾನದ ಕೆಲಸ ಕಾರ್ಯ ಭಾಳ ಸಸೂತ್ರವಾಗಿ ಆಗಿದೆ. ಯಾವುದೇ ರೀತಿಯ ವಿಘ್ನಗಳಿಲ್ಲದೆ ನಡೆಯುವಂಥ ಅವಕಾಶ ಆಗಿದೆ. ಅದಕ್ಕೆ ಏನು ಹರಕೆ ಹೇಳಿತ್ತು ಅದಕ್ಕೆ ಅನುಗುಣವಾಗಿ ಇವತ್ತು ಹರಕೆಯ ನೇಮೋತ್ಸವ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದೀರಿ. ಈ ಸಂದರ್ಭದಲ್ಲಿ ನಾವು ಕೂಡ ಇಲ್ಲಿಗೆ ಆಗಮಿಸಿ ನಮ್ಮ ಈ ಹರಕೆಯ ಒಂದು ನೇಮೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಒಂದು ಅವಕಾಶ ಏನಿದೆ ಅದು ನಮ್ಮ ಸುಯೋಗ ಅಂತೇಳಿ ನಾನು ನಂಬ್ಕೊಂಡಿದ್ದೇನೆ. ಜಾರಂದಾಯ ದೈವ ಈ ಭಾಗದಲ್ಲಿ ಹೆಚ್ಚಿನ ಅಂಶ ಭಾಳಷ್ಟು ಭಕ್ತಾಭಿಮಾನಿಗಳು ಆರಾಧನೆ ಮಾಡುವಂಥ ಒಂದು ದೈವ. ಅಷ್ಟೇ ಕಾರ್ಣಿಕ ಇದೆ, ಅದನ್ನು ನಂಬ್ಕೊಂಡು ಬಂದಂಥವರು. ಹೆಜಮಾಡಿ ಅಂತೂ ಸಂಪೂರ್ಣವಾಗಿ ಅದನ್ನು ನಂಬಿಕೆ ಇರುವಂಥ ಒಂದು ಜಾಗ. ಇವತ್ತು ಆ ಹರಕೆಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಅವಕಾಶ ಸಿಕ್ಕಿದೆ. ಹೆಜಮಾಡಿ ಈ ಜಾರಂದೆಯ ದೇವಸ್ಥಾನ ಇಂಕಲ್ನ ಬ್ರಿಟಿಷರ ಕಾಲೋರ್ದಿಂಚಲ ಈ ದೇವಸ್ಥಾನ ಉಂಡು ಪಂಪಿನ ಕೊಂಜಿ ನಿದರ್ಶನ ಉಂಡು. ದೇ ಪಣ್ಣಗ ಬ್ರಿಟಿಷರ ಕಾಲೋಡೆ ಈ ಜಾಗ ಅನುದಾನ ತೆಗೆದಿತ್ತಿನ ಒಂಜಿ ಮಲ್ಲ ಒಂಜಿ ಸಾನ್ನಿಧ್ಯ ಉಂಟು. ಅಂಚಿತ್ತಿನ ಸಂದರ್ಭಡು ಮುಲ್ತ ಪೂರ ಜೋವು ಜವಣಿಯರು ಪೂರ ಸೇರ್ದು ಈ ಜಾಗನು ಜೀರ್ಣೋದ್ಧಾರ ಮಲ್ತದು ಪುರ್ಲುಡು ಮುಲ್ತ ಸೇವೆ ಆಪಿಲಕ ಮಾತ್ರ ಸಹಕಾರ ಕೊರಿಯರು. ಅಂಚಿನ ಸರಕಾರದ ನೆಟ್ಲ ನೆಕ್ಕ ಅನುದಾನ ಪೂರ ಎಂಕಲಿಗೆ ತೆಗೆದಿನ ದೇಪಣ್ಣ ವಿನಯ್ ಕುಮಾರ್ ಸೊರಕೇರ್ನ ನೇತೃತ್ವಡು ನೆಕ್ ಮತ್ತು ಅನುದಾನ ತೆಗೆದಿನ ಅಂಚಾದ ಈ ಜಾಗನು ಜೀರ್ಣೋದ್ಧಾರ ಮಲ್ತೊಂದು ಬರ್ರೆ ಎಂಕಲಿಗೆ ಮಸ್ತ್ ಸಹಕಾರ ಅಂಟು. ಅಂಚಿನ ನಿತ್ಯ ವಿಜೃಂಭಣೆ ಆಪಿಂಚಿದ ನೇಮೋತ್ಸವ ವರ್ಷಂ ಪ್ರತಿ ಆಪಿನ ಆತಂಡು ಅಂಡ ಇನಿ ಒಂದು ಮಾಲಿಂಗೇಶ್ವರ ದೇವರನ ಸಾನ್ನಿಧ್ಯ ನೋಡು ಆಪಿಂಚಿತ್ತಿನ ಬ್ರಹ್ಮಕಲಶೋತ್ಸವದ ಪರವಾದ ಜಾರಂದೆ ಕೊಟ್ಟಿನ ನುಡಿ ಪ್ರಕಾರ ಇನಿ ಆ ಕೆಲಸವನ್ನು ಮಲ್ತೊಂದು ಬರೋದಿಲ್ಲ ಎಂಕುಲು ಮಾತ ರೀತಿಲ್ಲ ಯಶಸ್ವಿಯಾದ ಈ ಕೆಲಸ ನಡಪಡು ಬಂದು ಆ ಜಾರಂದ ಎಡ್ಲ ಗ್ರಾಮದ ಮಾಲಿಂಗೇಶ್ವರ ದೇವಡ್ಲ ನಾಟೊಂದಿಲ್ಲ. ಹೆಜಮಾಡಿ ಧರ್ಮ ಜಾರಂದಯ ದೇವಸ್ಥಾನ ಪಂಡ ಅದಕ್ಕೆ ಕುದುರೆ ಜಾರಂದಾಯ ಪಂಪೆ ಪ್ರತಿತುಂಡು ಸುಮಾರು 500 ವರ್ಷದ ಇತಿಹಾಸದ ಒಂದು ಕುದುರೆ ಉಂಡು. ಬ್ರಿಟಿಷರ್ನ ಕಾಲಡು ಈ ಬ್ರಿಟಿಷರ್ನ ಕಲೆಕ್ಟ್ರ್ ಪೋಪಿನ ಟೈಮುಡು ಅಕಲ್ನ ಕುದುರೆನು ಉಂತಾದು ಮುಲ್ಪಾಯೆ ಆ ಸಂದರ್ಭಡು ದಾದ ಬಂದು ಮುಕ್ಕಾಲು ದಿಡಕ್ಕೆ ಏನಾಗ ಮುಲ್ಪ ಒಂದು 7 ಸೆನ್ಸ್ ಜಾಗನು ಬ್ರಿಟಿಷರೇ ಈ ಜಾಗನು ಮಲ್ತು ಕೊರಿಯರು. ಅಂಚನೆ ಐಕ್ ಓಡ್ತಿನ ಆಣಿದ ಕಾಲಡು ಸರಕಾರದ ಬೊಕ್ಕುಸಡೆ ಒಂಜಿ ಆಗಬೋಗು ವೆಚ್ಚದಲ್ಲ ಒಂಜಿ ಅಕ್ಲು ತಾಮ್ರ ಶಾಸನ ಮಲ್ತೇರು. ಆಂಡ ಕಾಲ ಗಟ್ಟೋಡು ಒಂದು ಒಂಜಿ ಅಜೀರ್ಣಾವಸ್ಥೆಗೆ ಬರ್ಪಿನ ಸಂದರ್ಭಡು ಎಂಕ್ಲು ಪೂರ ಊರ್ದಕ್ಲು ಸೇರ್ದು ಒಂದೇನೊಂಜಿ ಜೀರ್ಣೋದ್ಧಾರ ಮಲ್ಪಂಜಿ ಸಂಕಲ್ಪ ಮಲ್ತ ಅಂಚಾದ ಅವು 15 ವರ್ಷ
ಜೀರ್ಣೋದ್ಧಾರ ಆಂಡ್ ನಾರಾಯಣ ಪೂಜಾರಿ ನಕಲ್ನ ಜಾಗ ಅಂಚನೆ ಅಕಲ್ನ ಕುಟುಂಬದ ಅಕಲ್ನ ಸಂಸಾರದ ಅಕಲ್ನ ಜಾಗ ಪೂರ ಆರು ಅರ್ಚಕರದು ಅಂಚನೆ 15 ವರ್ಷದಿಂಚಿಲ ಅಧ್ಯಕ್ಷರಾದ್ರ ಪ್ರಾಮಾಣಿಕವಾದ ಕೆಲಸ ಮಲ್ದೇರು ಈ ಕರಿನ 10 ಟೈಮ್ ಮುಂಜಿ ಮಾರ್ಚ್ 11ಕ್ಕೆ ಮುಲ್ತ ಕಾಲಾದಿದ ನೇಮೋತ್ಸವ ಆ ಸಂದರ್ಭಡು ಜಾರಂದೆ ಮಾಲಿಂಗೇಶ್ವರ ಬ್ರಹ್ಮ ಕಲಶಗೂ ಅಲ್ಪೊಂಜ ಕಲೆಗೆ ಸೇವೆ ಕೊರಡು ಅಲ್ಪೊಂಜ ವೇಳೆ ಸೇವೆ ಆಜಿಡ ಮುಲ್ತ ಅರ್ಚಕರನ್ನ ಪರವಾದ ಅಲ್ತ ಒಂದು ಸೇವೆ ಕೊರಡು ಬಂದರೆ ಅಂಚನೆ ಅಲ್ಪ ಬ್ರಹ್ಮ ಕಲಶೋತ್ಸವ ಬಾರಿ ವಿಜೃಂಭಣೆ ಅಂಚನೆ ನಾರಾಯಣ ಪೂಜಾರು ಪಂತಿಲಕ್ಕನೆ ಊರದಕ್ಕೂ ಮಾತ್ರ ಸೇರಿದು ಒಂಜಿ ಸ್ವಲ್ಪ ಸೇವೆ ಕೊರೊಂದುಂಡು ಒಂದು ಬಾರಿ ಒಂದು ಕಾರ್ಣಿಕದ ಕ್ಷೇತ್ರ ಪಾಡಿಪಡಿರು ಬೂಡಿದಿತ್ತನಂಚಿನ ದೇವಸ್ಥಾನನು ಪುನರಪಿ ನಿರ್ಮಾಣ ಮಲ್ತೊಂದು ಐತ ಕಲಾ ಕಾರ್ಣಿಕ ದಾದ ಪಂಪನಂಚಿನೇನು ತೋಪಾದ ಕೊರನಂತಿನ ಈ ಕ್ಷೇತ್ರ ತದೆ ಪ್ರಕಾರವಾದ ಧರ್ಮಜಾರಂಧೆ ಯಾನುಲ್ಲನಿಕಲು ದುಂಪೋಲೆ ಪಂಪನಂಚಿನ ವಿಷಾರಡು ಕೇನ್ನಂಚಿನ ಪೊರ್ತುಡು ಮಹಾಲಿಂಗೇಶ್ವರ ದೇವಸ್ಥಾನದಲ ಒಡೆಯನ ಬ್ರಹ್ಮಕಲಶಂಗಲಿಗೆ ಆ ಒಡು ಪಂಪನಂಚಿನ ಆ ನಿರ್ಧಾರ ಎಂಕುಲು ಆ ಸಂದರ್ಭಡು ಪಾಡಿನಂಚಿನ ಪೊರ್ತುಡ್ಲ ಏನನ್ನು ಲಕ್ಕದ ಕುಲ್ಲಾಲೆ ಅಲ್ತು ಪಕ್ಕ ಒಡೆಯನ ಯಾನು ದುಂಪೋದು ಲಕ್ಕವೇ ಪಂಪನಂಚಿನ ವಿಚಾರಣು ಆನಿದ ಕಾಲುಡು ಕೊರಿಯರು ಅಂಚನೆ ಈ ಕ್ಷೇತ್ರ ಪುನರಪಿ ಪ್ರಗತಿ ನಿರ್ಮಾಣ ಅದು ಪೊರ್ಲ ಗಂಟು ಡಾಂಡು ಧರ್ಮಜಾರಂದಾಗ ನೇಮೋತ್ಸವ ಹೊಂದಿತ್ತಿನ ಲೆಕ್ಕಣಿ ಆ ಒಡೆಯನಲ ಜೀರ್ಣೋದ್ಧಾರಾಗು ಮಾತ ಭಕ್ತಿಯರು ನಾಲ್ಕೂರ್ದ ಭಕ್ತಿಯರು ಸೇರಿದು ಕೈಪಾಡಿಯರು ಈತು ಸಮಯದೊಳೈ ಆ ಒಡೆಯನ ಪೊರ್ಲಗಂಟದ ಬ್ರಹ್ಮಕಲಶೋತ್ಸವ ಮರಣಿ ನಡೆತಂಡು ತದೆ ಪ್ರಕಾರವಾದ ಯಾವ ರೀತಿ ಜಾರಂದಾಯ ಪಂಪಿನ ಲೆಕ್ಕನೆ ಎನ್ನ ಒಡೆಯನ ಬಿಂಬೋಡು ಕುಲ್ಲಾಯಿ ಬೊಕ್ಕ ಎಂಕಲ ಭೇಟಿಯಾವಡು ಪಂಪಂಚಿನ ವಿಚಾರಣಕ್ಕೆ ಎನ್ನಂಚಿನ ಪೊರ್ತುಡು ಅವು ಊರುಗು ಇನ್ನಿತ ದಿನೊಟ್ಟು ಅವೇನು ಎಂಕುಲು ಸಂದಾಯಿತ ಮಲ್ತೊಂದುಲ್ಲ ನಾರಾಯಣ ಪೂಜಾರಲೆನ ಅದನ ಮನಸ್ಸು ಸಂಕಲ್ಪ ಮಲ್ತಿ ಪ್ರಕಾರವಾದ ಈ ಜಾಗಡು ಹರಕೆದ ನೇಮೋತ್ಸವನು ಇಂಥ ದಿನೊಟ್ಟು ಮಲ್ತೊಂದು ಆ ದೇವಸ್ಥಾನಗಳ ಆ ಧರ್ಮ ಜಾರಂದನ ಭೇಟಿ ಆಪನಂಚಿನ ಪೊರ್ತುಲ ಎಂಗಲಿಗೆ ಮಾತೆರೆಗಳ ಪೆಜ ಮಾಡಿದ ಪಂಚವರ್ಣದ ಆ ಶಕ್ತಿಯನ್ನೊಟ್ಟಿಗೂ ಎಂಗಲು ಇನಿ ಧರ್ಮಧಾರಂದನ ನೇಮೋತ್ಸವ ಮಲ್ತೊಂದು ಆ ಒಡೆಯನ ಭೇಟಿನ ತೂಪುಣಂಚಿನ ಪೊರ್ಲಗಂಟದ ಆ ಭಾಗ್ಯನು ಈ ಊರದ ಕಲೆ ಕರುಣಿಸಾತು ಕೊಡ್ತೇರು ಧರ್ಮ ಜಾರಂದಾಯಿ ನನ್ನ ಮಿತ್ತು ಧರ್ಮಜಾರಂದಾಯ ದೇವಸ್ಥಾನ ಹೆಜಮಾಡಿ ಸುಮಾರು 500 ವರ್ಷ ಇತಿಹಾಸ ಎತ್ತಿನ ಒಂಜಿ ದೇವಸ್ಥಾನ ಸಂಭ್ರಮ ದರ್ಶನ ಸುಮಾರು 500 ವರ್ಷ ಇತಿಹಾಸ ದುಂಬು ಬ್ರಿಟಿಷರು ಮುಲ್ತ ಒಂಜಿ ಪವಾಡುಂಡು ಬ್ರಿಟಿಷರು ಮುಲ್ತ ಕುದುರೆನು ವಾರ ಬುಡಂದಿನ ಒಂಜಿ ಸಂದರ್ಭಡು ಮಾಯೋಡು ಕುದುರೆ ನೇಮದಡೆ ಪೋದು ನೇಮಾತಿನ ಒಂಜಿ ಸಂದರ್ಭಲುಂಡು ಇನ್ನಿತ ದಿನೊಟ್ಟು ಮಹಾಲಿಂಗೇಶ್ವರ ದೇವರನ ವೈಭವದ ಬ್ರಹ್ಮಕಲಶದ ಈ ಸಂದರ್ಭಡು ದೈವದ ಅಪ್ಪಣೆ ಪ್ರಕಾರ ದೈವಗೊಂಜಿ ನೇಮ ಆವಡ್ ಪಂದು ದೈವಕ್ಕೇನೆ ಪ್ರಕಾರ ಇನಿ ಬೆಜ ಮಾಡಿದ ಪಂಚವರ್ಣದ ಮಣ್ಣಿಡು ಇನಿ ನೇಮೋತ್ಸವದ ಸಂಭ್ರಮ ಅಂಚನೆ ಊರ್ದ ಪರವೂರ್ದ ಅಂಚನೆ ಮಾತ ಭಕ್ತರು ಒಟ್ಟಿಗೆ ಸೇರಿದು ಈ ಒಂಜಿ ನೇಮೋತ್ಸವನು ಮಲ್ತೊಂದುಲ್ಲ ವಿಶೇಷವಾದ ಇನಿ ನಾರಾಯಣ ಮೀನ್ ಮೇರ್ನ ಸೇವೆಕರ್ತರಾದುಲ್ಲೇರು ನಾರಾಯಣ ಮೀನ್ ಮೇರ್ನ ಪರಕೆದ ರೂಪಡ್ಲಾರು ಸೇವೆಯನ್ನು ಕೊಡ್ತೇರು ಐತೊಟ್ಟಿಗೂ ಊರೆಲ್ಲ ಸೇರಿದು ಈ ಒಂಜಿ ನೇಮೋತ್ಸವವನ್ನು ಮಲ್ತೊಂದುಲ್ಲೇರು ಸಮಿತಿದಕ್ಕಲು ಮುಂಬೈ ಸಮಿತಿದಕ್ಕಲು ಮಾತೆಲ್ಲ ಸೇರಿದು ಈ ಒಂಜಿ ನೇಮೋತ್ಸವವನ್ನು ಪೊರ್ಲುಡು ಮಲ್ತೊಂದುಲ್ಲೇರು ವಿಶೇಷವಾದ ಯಾನ್ ಒಂಜಿ ಪಾತರ ಈ ಸಂದರ್ಭಡು ಪಂಡ್ರೆ ಇಚ್ಛೆ ಪಡೆವೆ ದಾದ ಪನ್ನಗ ಇನ್ನಿತ ಆಧುನಿಕ ಗೊಟ್ಟು ಯುವಕರು ಆರಾಧನದ ಬಗ್ಗೆ ಈ ಬಿಸಿ ಯುಗೊಟ್ಟು ಅಕಲು ಪಿರಪೋಪಿನ ಈ ಸಂದರ್ಭಡು ಜವಣೆ ರಾಯನಾಥ್ ದುಂಬರುಡು ಈ ದೈವದ ಆನಿದ ಕಾಲೋಡು ಹಿರಿಯರು ನಂಗೆ ಎಂಚ ಒಂಜಿ ಈ ಆಚರಣೆಯಲ್ಲಿ ಪುರ ತೊಚ್ಪಾತ್ ಕೊಡ್ತೇರು ಅವೇ ನಮ್ಮ ಒರಿಪವಡು ತುಳುನಾಡದ ಒಂಜಿ ಸಂಸ್ಕೃತಿ ಎಂಚಿನೊಂಡು ಅವೇನು ಒರಿಪೋಡು ಅಂಚನೆ ಈ ಒಂಜಿ ದೈವದ ಒಂಜಿ ಅನುಗ್ರಹವನ್ನು ಪಡೆಯೋಡು ಜವಣೆ ರಾಯನಾಥ್ ಈ ಒಂಜಿ ದೈವದ ಚಾಕಿರಿ ಮಲ್ಪಡ್ ಪಂದು ಯಾನು ಈ ಸಂದರ್ಭಡು ಪಂಡ್ರೆ ವಿನಂತಿ ಪಡೆಪೆ ಅಪ್ಪೆ ಉಳ್ಳಾಲ್ದಿ ಬಪ್ಪನಾಡ್ದ ಉಳ್ಳಾಲ್ದಿ ಅರ್ನ ಸತ್ತಿಗೆ ಒಂಜಿ ದಕ್ಕದು ಪೋಯಿನ ಸಂದರ್ಭಡು ಬೇತೆ ವಾದ ಇವಲ್ಲ ನಾಡ್ದು ಕೊರ್ರೆಗಾಯ್ಜಿ ಆ ಸಂದರ್ಭಡು ಈ ಜಾರಂದಾಯಿ ಅರ್ನ ಎದುರುಡು ಬತ್ತದು ಇರ್ನ ಸತ್ತಿಗೆ ಯಾನು
ನಾರ್ದು ಕೊರಿಯಂದಾಂಡ ಇಂಕ್ ಈ ಮಣ್ಣಡು ದಾದ ಇಂಕ್ ಒರ್ಪರು ಪನ್ಯ ಪುಡಾರು ಉಳ್ಳಾಲ್ದಿ ಒಂಜಿ ಪಾತೆರ ಪನ್ಪೇರು ಬಡಕಾಯಿಗೆ ಜತ್ತು ಪಿದಾಡ್ಲೆ ನಿಕಲಿಗೆ ಅಲ್ಪ ಬೋಡು ಬೋಡು ಆಪುನಂಚಿತ್ತಿನ ಸ್ನಾನ ಮಾನೋಡು ನಿಕಲಿಗೆ ಕೊರ್ಪವೇ ಪನ್ಪುನಂಚಿತ್ತಿನ ಆ ಪೊರ್ತುಡು ಉಳ್ಳಾಲ್ದಿ ಕೊರ್ಪೇರು ಆ ಪಾತೆರನು ಗಟ್ಟಿ ಮಲ್ತೊನ್ಯ ಜಾರಂದಾಯ ಸುರುಕಾದು ನಡಿಕುದ್ರು ಜಾರಂದಾಯ ಸಾನುಗು ಬರ್ಪೇರು ಅಲ್ಪರ್ದು ಬೊಕ್ಕ ಕುಜುಮಮ್ಮು ನಟ್ಟಿಗೆ ಬರ್ಪೇರು ಕುಜುಮಮ್ಮು ನಟ್ಟಿ ಜಾರಂದಾಯ ದೇವಸ್ಥಾನ ನೋಡ್ದು ನಮ್ಮ ಪಡ್ಡ ಇತ್ತಲಂಚನೆ ಕಲ್ಲಟ್ಟಿಗೆ ಜಾರಂದಾಯ ದೇವಸ್ಥಾನ ಬೋಪೇರು ಅಂಚಿತ್ತಿನ ಇತಿಹಾಸ ಒಂಜಿ ಕಡೆ ಇತ್ತಿನಂದಾಂಡ ನನೊಂಜಿ ಇತಿಹಾಸದಾದ ಪಂಡಂದಾಂಡ ಈ ಬ್ರಿಟಿಷರ್ನ ಕಾಲುಡಿಂಚಿಲ ಈ ಒಂಜಿ ಕುದುರೆ ಜಾರಂದಾಯ ಸಾನ ಪನ್ಪುನವು ಇಡೀ ಗ್ರಾಮ ದೇವೇರು ಬರ್ಪುನಂಚಿತ್ತಿನ ಪೊರ್ತುಡು ಬೈದಿಂಚಿ ಸತ್ಯಲು ಐವೇರು ಸತ್ಯುಲೆಗೆ ಒಂಜಿ ನೇಮ ಆಪುನಂಚಿತ್ತಿನ ಒಂಜಿ ಸಂದರ್ಭ ಇತ್ತಂದ್ರೆ ಈ ಪೆಜ ಮಾಡಿದ ಗ್ರಾಮಡು ಆ ಸಂದರ್ಭ ನನ್ನ ಎಂಕಲ ದುಂಬುಗು ತಿಕ್ಕು ಪನ್ಪುನಂಚಿತ್ತಿನ ಒಂಜಿ ಅಭಿಲಾಷೆ ಎಂಕಲ್ಡ ಉಂಡು ಅಂಡ ಇನಿತ ಈ ಒಂಜಿ ಮಹಾಲಿಂಗೇಶ್ವರ ದೇವರನ ಬ್ರಹ್ಮ ಕಲಶದ ಪೊರ್ತುಡು ಜಾರಂದಾಯನ ನುಡಿ ಪ್ರಕಾರವಾದ ಈ ಮನ್ನಡಿ ಎಂಕುಲು ನಾರಾಯಣ ಪೂಜಾರಿ ಮೇರನ ನೇತೃತ್ವಡು ಅಂಚನೆ ಊರ್ದ ಕಮಿಟಿ ಅಂಚನೆ ಪರ ಊರ್ದ ಕಮಿಟಿ ದಕ್ಕಲ ನೇತೃತ್ವಡು ಈ ಒಂಜಿ ನೇಮೋತ್ಸವನು ಮುಲ್ಪ ನಡಪೊಂದಿಲ್ಲ ಈ ದೈವಾರಾಧನೆ ಬಗ್ಗೆ ಪನ್ಪುಂಡುಂದಾಂಡ ಎಂಕಲೆಗೆ ಒಂಜಿ ಅನುಭವ ತಿಕ್ಕಿನ ಎಂಚ ಪಂಡಂದಾಂಡ ಎಂಕಲ ಹಿರಿಯಕುಲು ಒಂಜಿ ಪಾತೆರ ಕೊಡ್ತೇರು ದಾದ ಪಂಡಂದಾಂಡ ನಮ್ಮ ವರ ದೈವಾರಾಧನೆದ ಕ್ಷೇತ್ರಗೂ ನಮ್ಮ ವರ ಜತ್ತು ಪಿದಡೊಡುಗೆ ನಮ್ಮ ಯಾಪ ಒಂಜಿ ಪಜ್ಜೆನ ದುಂಬುದೀಪನ ನನ್ನೊಂಜಿ ಪಜ್ಜೆ ನಮ್ಮ ದುಂಬುದಿ ಓಡುಂದುಜಿ ಆ ದೈವ ದೇವೇರು ನಮ್ಮ ನನ್ನೊಂಜಿ ಪಜ್ಜೆ ದುಂಬುದೀಪ ಲೆಕ್ಕ ಮಲ್ಪವೇರು ಅವು ಎನ್ನ ಅನುಭವಗೂ ಬೈದಿನ ಚಿತ್ತಿನ ಒಂಜಿ ಸತ್ಯ ಅಂದ್ಯಾನು ಈ ಮೂಲಕ ಪನ್ಪೆ ದ್ಯಾಗ ಪಂಡಂದಾಂಡ ನಮ್ಮ ಹಿರಿಯಕುಲು ಕೊರ್ತಿನ ಚಿತ್ತಿನ ಭಾಷೆ ಆನಿರ್ದು ಈ ಕಾಲ ಮುಟ್ಟ ಮಣ್ಣುಗೆ ಬುಡ್ದು ಮುಳ್ಳು ತುಚ್ಚಂದಿ ಲೆಕ್ಕ ಕಾತೊಂದು ಬೈದಿನಿ ಈ ನಮ್ಮ ಧರ್ಮಜಾರಂದಾಯ ಅಂಚೆನೆ ಊರ್ದ ಪೂರ ಪರಿವಾರ ಶಕ್ತಿಲು ಆನಿದ ಕಾಲೋಗ್ಲ ಈ ಕಾಲೋಗ್ಲ ಮಸ್ತ್ ವ್ಯತ್ಯಾಸಲಾತ ದಾಡ ಪಂಡಂದಾಂಡ ಆನಿದ ಕಾಲೋಡು ನಂಕ್ ಬಂಜಿಗ್ ಬೈತರಿತ ನುಪ್ಪು ತಿಂದು ನಮ್ಮ ಬದುಕೊಂಚಿತ್ತಿನ ಕಾಲ ಇತ್ತಂಡು ಆ ಪೊರ್ತುಡು ಪಾಲೆದ ಮುಗ ಇತ್ತಂಡು ಇತ್ತೆ ನಮ್ಮನ್ನು ದೈವ ದೇವರಿ ಎಡ್ಡೆ ಮಲ್ತದೇರು ಐಕ ಬೋಡಾದ ನಮ್ಮ ದೈವ ದೇವರಿ ನಮ್ಮ ಇತ್ತೆ ಬಂಗಾರಡ ಅವಡು ಬುಳ್ಳಿಡ ಅವಡು ನಮ್ಮ ಮಕ್ಕಳಿನ ಸಿಂಗಾರ ಮಲ್ತೊಂದುಲ್ಲ ಮಸ್ತ್ ಜನ ಕೇಂದು ಪರೆಗೆ ಯಾವು ದೈವ ದೇವರಿ ನಮ್ಮ ಬಂಗಾರ ಕೇಂದು ಜೇರು ಬುಳ್ಳಿ ಕೇಂದು ಜೇರು ನಮ್ಮ ದಾಯಿಗೂ ಕೊರ್ಪ ಪಂಡು ಆಂಡ ನಮ್ಮ ಅರಡ ಕೇನೊಂದಿತ್ತ ನಮ್ಮನ್ನು ಎಡ್ಡೆ ಮಲ್ಪುಲಿ ನಮ್ಮ ಆದಾಗ ಒಂಜಿ ಟೈಮುಡು ಬೈತರಿತ ಗಂಜಿ ತಿನ್ನೊಂದಿತ್ತ ಅಂದಾಂಡಲ್ಲ ಇತ್ತರ ದಿನೋಡು ನಮ್ಮ ಬೈತರಿತ ಗಂಜಿ ಪನ್ಪಿನವು ಎರೆಗ್ಲ ಗೊತ್ತು ಪಂದು ದಾದ ಪಂದು ಆನಿದ ಕಷ್ಟದ ಕಾಲೋಡು ನಮ್ಮ ಇತ್ತಂದಾಂಡಲ್ಲ ನಮ್ಮ ಇನ್ನನು ನಮ್ಮನು ಇದ ಮುಟ್ಟ ನಮ್ಮನು ಈ ಜಾಗು ಕಂತು ಉಂತ ಅದಿನಿ ದೈವ ದೇವೇರು ಇಂಚಿತ್ತಿನ ದೈವ ದೇವರು ಇತ್ತಿನೆಟ್ಟು ಹತ್ರದ್ದು ನಮ್ಮ ಇನಿ ಒಂಜಿ ಪೊರ್ಲುದ ಉರ್ಪೆಲ ಅವಡು ಬೊಲಂತರಿತ ಅವದು ಪರಿಪೂರ್ಣವಾಯಿನಂಚಿತ್ತಿನ ನುಪ್ಪುನು ಒಂದೊಂದುಲ್ಲ ಇಂಚಿತ್ತಿನ ನುಪ್ಪುನು ಕೊರ್ನಿ ಅಂಚಿತ್ತಿನ ಈ ನಮ್ಮ ಧರ್ಮದೇವಳಿಗೆ ನಮ್ಮ ಬೊಳ್ಳಿ ಕೊರ್ಪಿನ ಅವಡು ಬಂಗಾರು ಕೊರ್ಪಿನ ಅವಡು ಎನ್ನಲೆ ಕೊಡೊಂಜಿ ತಪ್ಪು ಹತ್ತು ಪನ್ಪು ನಾವು ಎನ್ನ ಒಂಜಿ ಅಭಿಪ್ರಾಯ. ಕಾತೊಂಬೈದಿನ ಮಾಲಿಂಗೇಶ್ವರ ದೇವರನ್ನು ದುಂಬು ದಿಕ್ಕಿಳಿದಿದ್ದು ಅವೇ ಪ್ರಕಾರ ವರ್ಮವಗನೆ ಕಾತೊಂಬೈದಿನ ಜಲತೂತು ಒರ್ದೆಪ್ಪೆ ಉಳ್ಳಾದಿನ ದುಂಬು ದಿಕ್ಕಿಳಿದಿದ್ದು ಗ್ರಾಮದ ಸಪರಿವಾರ ಶಕ್ತಿನ ದುಂಬು ದಿಕ್ಕಿಳಿದಿ ಒಂದು ಧರ್ಮದೈವ ಜಾರಂದಾಯ ಬಂಟ ಚಾಕಿರಿಗೆ ಪಡಿಯರು ಇವತ್ತು ಅಂಚನೆ ಎಣೆಬಲ ಒಂಜಿ ರಾಜ ಸ್ವರೂಪದಿಂದ ಜಾರನೆ ಬಂದ ನಿಮಗೆ ಜಾರಂದಾಯ ದೇವಸ್ಥಾನ ಬಸ್ತಿ ಪಡುಪು ಇದರ
ಜಾರಂದಾಯ ದೈವದ ನೇಮೋತ್ಸವ ಹರಕೆಯ ನೇಮೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಸುಯೋಗ ಸಿಕ್ಕಿದೆ. ಈ ಒಂದು ಸನ್ನಿಧಿ ಇತ್ತೀಚಿನ ದಿವಸ ಒಂದು ನೇಮೋತ್ಸವದ ಕಾರ್ಯಕ್ರಮ ಕೂಡ ಇಲ್ಲಿ ಆಗಿತ್ತು. ಇಲ್ಲಿ ಭಾಳಷ್ಟು ಈ ಭಾಗದ ಭಕ್ತಾಭಿಮಾನಿಗಳು ಭಕ್ತಿಯಿಂದ ಆರಾಧನೆ ಮಾಡುವಂಥ ಒಂದು ದೈವ. ನಾವು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಆಗಿದೆ. ಅದಾದ ನಂತರ ಇಲ್ಲೊಂದು ಹರಕೆಯ ನೇಮೋತ್ಸವ ಆಗ್ತದೆ. ಅಂದರೆ ನಾರಾಯಣ ಪೂಜಾರಿಗಳು ಈ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ಒಂದು ದೇವಸ್ಥಾನದ ಕೆಲಸ ಕಾರ್ಯದಲ್ಲಿ ಕೂಡ ಭಾಗವಹಿಸಿದ್ದಾರೆ. ಹಾಗಾಗಿ ಈ ಹರಕೆಯ ಒಂದು ನೇಮೋತ್ಸವ ಕೊಡ್ತೇವೆ ಅನ್ನುವಂಥ ರೀತಿಯ ಒಂದು ಭಿನ್ನ ಮಾಡಿಕೊಂಡಂಥ ಸಮಯದಲ್ಲಿ ಎಲ್ಲವೂ ಕೂಡ ದೇವಸ್ಥಾನದ ಕೆಲಸ ಕಾರ್ಯ ಭಾಳ ಸಸೂತ್ರವಾಗಿ ಆಗಿದೆ. ಯಾವುದೇ ರೀತಿಯ ವಿಘ್ನಗಳಿಲ್ಲದೆ ನಡೆಯುವಂಥ ಅವಕಾಶ ಆಗಿದೆ. ಅದಕ್ಕೆ ಏನು ಹರಕೆ ಹೇಳಿತ್ತು ಅದಕ್ಕೆ ಅನುಗುಣವಾಗಿ ಇವತ್ತು ಹರಕೆಯ ನೇಮೋತ್ಸವ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದೀರಿ. ಈ ಸಂದರ್ಭದಲ್ಲಿ ನಾವು ಕೂಡ ಇಲ್ಲಿಗೆ ಆಗಮಿಸಿ ನಮ್ಮ ಈ ಹರಕೆಯ ಒಂದು ನೇಮೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಒಂದು ಅವಕಾಶ ಏನಿದೆ ಅದು ನಮ್ಮ ಸುಯೋಗ ಅಂತೇಳಿ ನಾನು ನಂಬ್ಕೊಂಡಿದ್ದೇನೆ. ಜಾರಂದಾಯ ದೈವ ಈ ಭಾಗದಲ್ಲಿ ಹೆಚ್ಚಿನ ಅಂಶ ಭಾಳಷ್ಟು ಭಕ್ತಾಭಿಮಾನಿಗಳು ಆರಾಧನೆ ಮಾಡುವಂಥ ಒಂದು ದೈವ. ಅಷ್ಟೇ ಕಾರ್ಣಿಕ ಇದೆ, ಅದನ್ನು ನಂಬ್ಕೊಂಡು ಬಂದಂಥವರು. ಹೆಜಮಾಡಿ ಅಂತೂ ಸಂಪೂರ್ಣವಾಗಿ ಅದನ್ನು ನಂಬಿಕೆ ಇರುವಂಥ ಒಂದು ಜಾಗ. ಇವತ್ತು ಆ ಹರಕೆಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಅವಕಾಶ ಸಿಕ್ಕಿದೆ. ಹೆಜಮಾಡಿ ಈ ಜಾರಂದೆಯ ದೇವಸ್ಥಾನ ಇಂಕಲ್ನ ಬ್ರಿಟಿಷರ ಕಾಲೋರ್ದಿಂಚಲ ಈ ದೇವಸ್ಥಾನ ಉಂಡು ಪಂಪಿನ ಕೊಂಜಿ ನಿದರ್ಶನ ಉಂಡು. ದೇ ಪಣ್ಣಗ ಬ್ರಿಟಿಷರ ಕಾಲೋಡೆ ಈ ಜಾಗ ಅನುದಾನ ತೆಗೆದಿತ್ತಿನ ಒಂಜಿ ಮಲ್ಲ ಒಂಜಿ ಸಾನ್ನಿಧ್ಯ ಉಂಟು. ಅಂಚಿತ್ತಿನ ಸಂದರ್ಭಡು ಮುಲ್ತ ಪೂರ ಜೋವು ಜವಣಿಯರು ಪೂರ ಸೇರ್ದು ಈ ಜಾಗನು ಜೀರ್ಣೋದ್ಧಾರ ಮಲ್ತದು ಪುರ್ಲುಡು ಮುಲ್ತ ಸೇವೆ ಆಪಿಲಕ ಮಾತಿನ ಸಹಕಾರ ಕೊರಿಯರು. ಅಂಚಿನ ಸರ್ಕಾರದ ನೆಟ್ಲ ನೆಕ್ಕ ಅನುದಾನ ಪೂರ ಎಂಕಲಿಗೆ ತೆಗೆದಿದ್ದು ದೇಪಣ್ಣ ವಿನಯ್ ಕುಮಾರ್ ಸೊರಕೇರ್ನ ನೇತೃತ್ವಡು ನೆಕ್ ಮತ್ತು ಅನುದಾನ ತೆಗೆದಿನ ಅಂಚಾದ ಈ ಜಾಗನು ಜೀರ್ಣೋದ್ಧಾರ ಮಲ್ತೊಂದು ಬರ್ರೆ ಎಂಕಲಿಗೆ ಮಸ್ತ್ ಸಹಕಾರ ಅಂಟು. ಅಂಚಿನ ಇತ್ತ ವಿಜೃಂಭಣೆ ಆಪಿಂಚಿದ ನೇಮೋತ್ಸವ ವರ್ಷಂ ಪ್ರತಿ ಆಪಿನ ಆತಂಡು ಅಂಡ ಇನಿ ಒಂದು ಮಹಾಲಿಂಗೇಶ್ವರ ದೇವರನ ಸಾನ್ನಿಧ್ಯ ನೋಡು ಆಪಿಂಚಿತ್ತಿನ ಬ್ರಹ್ಮಕಲಶೋತ್ಸವದ ಪರವಾದ ಜಾರಂದೆ ಕೊಡ್ತಿನ ನುಡಿ ಪ್ರಕಾರ ಇನಿ ಆ ಕೆಲಸವನ್ನು ಮಲ್ತೊಂದು ಬರೋದಿಲ್ಲ ಎಂಕುಲು ಮಾತ ರೀತಿಲ್ಲ ಯಶಸ್ವಿಯಾದ ಈ ಕೆಲಸ ನಡಪಡು ಬಂದು ಆ ಜಾರಂದ ಎಡ್ಲ ಗ್ರಾಮದ ಮಹಾಲಿಂಗೇಶ್ವರ ಎಡ್ಲ ನಾಟೊಂದಿಲ್ಲ. ಹೆಜಮಾಡಿ ಧರ್ಮ ಜಾರಂದಾಯ ದೇವಸ್ಥಾನ ಪಂಡ ಅದಕ್ಕೆ ಕುದುರೆ ಜಾರಂದಾಯ ಪಂಪಿ ಪ್ರತಿತುಂಡು. ಸುಮಾರು 500 ವರ್ಷದ ಇತಿಹಾಸದ ಒಂದು ಕುದುರೆ ಉಂಡು. ಬ್ರಿಟಿಷರ್ನ ಕಾಲಡು ಈ ಬ್ರಿಟಿಷರ್ನ ಕಲೆಕ್ಟ್ರ್ ಪೋಪಿನ ಟೈಮುಡು ಅಕಲ್ನ ಕುದುರೆನು ಉಂತಾದು ಮುಲ್ಪಾಯೆ ಆ ಸಂದರ್ಭಡು ದಾದ ಬಂದು ಮುಕ್ಕಾಲು ದಿಡಕ್ಕೆ ಏನಾಗ ಮುಲ್ಪ ಒಂದು 7 ಸೆನ್ಸ್ ಜಾಗನು ಬ್ರಿಟಿಷರೇ ಈ ಜಾಗನು ಮಲ್ತು ಕೊರಿಯರು. ಅಂಚನೆ ಐಕ್ ಓಡ್ತಿನ ಆಣಿದ ಕಾಲಡು ಸರಕಾರದ ಬೊಕ್ಕುಸಡೆ ಒಂಜಿ ಆಗಬೋಗು ವೆಚ್ಚದಲ್ಲ ಒಂಜಿ ಅಕ್ಲು ತಾಮ್ರ ಶಾಸನ ಮಲ್ತೇರು. ಆಂಡ ಕಾಲ ಗಟ್ಟೋಡು ಒಂದು ಒಂಜಿ ಅಜೀರ್ಣಾವಸ್ಥೆಗೆ ಬರ್ಪಿನ ಸಂದರ್ಭಡು ಎಂಕ್ಲು ಪೂರ ಊರ್ದಕ್ಲು ಸೇರ್ದು ಒಂದೇನೊಂಜಿ ಜೀರ್ಣೋದ್ಧಾರ ಮಲ್ಪಂಜಿ ಸಂಕಲ್ಪ ಮಲ್ತ ಅಂಚಾದ ಅವು 15 ವರ್ಷ ಜೀರ್ಣೋದ್ಧಾರ ಆಂಡು ನಾರಾಯಣ ಪೂಜಾರಿ ಅಕಲ್ನ ಜಾಗ ಅಂಚನೆ ಅಕಲ್ನ ಕುಟುಂಬದ ಅಕಲ್ನ ಸಂಸಾರದ ಅಕಲ್ನ ಜಾಗ ಪೂರ ಉಂಡು. 6 ಅರ್ಚಕರದು ಅಂಚನೆ 15 ವರ್ಷದಿಂಚಿಲ ಅಧ್ಯಕ್ಷರಾದ್ರ ಪ್ರಾಮಾಣಿಕವಾದ ಕೆಲಸ ಮಲ್ದೇರು. ಈ ಕರಿನ 10 ಟೈಮ್ ಮುಂಜಿ ಮಾರ್ಚ್ 11ಕ್ಕೆ ಮುಲ್ತ ಕಾಲದಿದ್ದ ನೇಮೋತ್ಸವ ಅಂಡು ಆ ಸಂದರ್ಭಡು ಜಾರಂದೆ ಮಹಾಲಿಂಗೇಶ್ವರ ದೇವರನ ಬ್ರಹ್ಮಕಲಶಗೂ ಅಲ್ಪ ಒಂಜಿ ಕಲೆಗೆ ಸೇವೆ ಕೊರುಡು ಅಲ್ಪ ಒಂಜಿ ವೇಳೆ ಸೇವೆ ಆಜಿಡ ಮುಲ್ತ ಅರ್ಚಕರನ ಪರವಾದ ಅಲ್ತ ಒಂಜಿ ಸೇವೆ ಕೊಡು ಬಂದರೆ ಅಂಚನೆ ಅಲ್ಪ ಬ್ರಹ್ಮಕಲಶೋತ್ಸವ ಬಾರಿ ವಿಜೃಂಭಣೆ ಇಡಂಡು ಅಂಚನೆ ನಾರಾಯಣ ಪೂಜಾರು ಪಂತಿಲಕ್ಕನೆ ಊರ್ದಕ್ಕೂ ಮಾತ್ರ ಸೇರಿದು ಒಂಜಿ ಮುಲ್ಪ ಸೇವೆ ಕೊರೋದುಂಡು ಒಂದು ಬಾರಿ ಒಂಜಿ ಕಾರ್ಣಿಕದ ಕ್ಷೇತ್ರ. ಪಾಡಿ ಪಡಿರು ಬೂಡಿದಿತ್ತನಂಚಿನ ದೇವಸ್ಥಾನನು ಪುನರಪಿ ನಿರ್ಮಾಣ ಮಲ್ತೊಂದು ಐತ ಕಲಾ ಕಾರ್ಣಿಕ ದಾದ ಪಂಪಣಂಚಿನೇನು ತೋಪಾದ ಕೊರನಂತಿನ ಈ ಕ್ಷೇತ್ರ ತದ ಪ್ರಕಾರವಾದ ಧರ್ಮ ಜಾರಂಧೆ ಯಾನುಲ್ಲೆನಿಕಲು ದುಂಪೋಲೆ ಪಂಪಣಂಚಿನ ವಿಷಾರಡು ಕೇನ್ನಂಚಿನ ಪೊರ್ತುಡು ಮಹಾಲಿಂಗೇಶ್ವರ ದೇವಸ್ಥಾನದಲ ಒಡೆಯನ ಬ್ರಹ್ಮಕಲಶಂಗಲಿಗೆ ಆ ಒಡು ಪಂಪಣಂಚಿನ ಆ ನಿರ್ಧಾರ ಎಂಕುಲು ಆ ಸಂದರ್ಭಡು ಪಾಡಿನಂಚಿನ ಪೊರ್ತುಡ್ಲ ಏನನ್ನು ಲಕ್ಕದ ಕುಲ್ಲಾಲೆ ಅಲ್ತು ಬೊಕ್ಕ ಒಡೆಯನು ಯಾನು ದುಂಪೋದು ಲಕ್ಕವ್ಯಾ ಪಂಪಣಂಚಿನ ವಿಚಾರಣು ಆನಿದ ಕಾಲಡು ಕೊರಿಯರು. ಅಂಚನೆ ಈ ಕ್ಷೇತ್ರ ಪುನರಪಿ ಪ್ರಗತಿ ನಿರ್ಮಾಣ ಅದು ಪೊರ್ಲ ಗಂಟು ಡಾಂಡು ಧರ್ಮ ಜಾರಂದಾಯ ನೇಮೋತ್ಸವ ಹೊಂದಿತ್ತಿನ ಲೆಕ್ಕನಿ ಆ ಒಡೆಯನಲ ಜೀರ್ಣೋದ್ಧಾರಾಗು ಮಾತ ಭಕ್ತಿಯರು 4 ಭಕ್ತಿಯರು ಸೇರಿದು ಕೈಪಾಡಿಯರು ಈತು ಸಮಯದೊಳೈ ಆ
ಒಡೆಯನ ಪೊರ್ಲಗಂಟದ ಬ್ರಹ್ಮಕಲಶೋತ್ಸವ ಮರಣಿ ನಡತಂಡು ತದೇ ಪ್ರಕಾರವಾದ ಯಾವ ರೀತಿ ಜಾರಂದಾಯ ಪಂಪಿನ ಲೆಕ್ಕನೆ ಎನ್ನ ಒಡೆಯನ ಬಿಂಬೋಡು ಕುಲ್ಲಾಯಿ ಬೊಕ್ಕ ಎಂಕಲ ಭೇಟಿಯಾವಡು ಪಂಪಂಚಿನ ವಿಚಾರಣಕ್ಕೆ ಎನ್ನಂಚಿನ ಪೊರ್ತುಡು ಅವು ಊರುಗು ಇನಿತ ದಿನೊಟ್ಟು ಅವೇನು ಎಂಕುಲು ಸಂದಾಯಿತ ಮಲ್ತೊಂದುಲ್ಲ ನಾರಾಯಣ ಪೂಜಾರಲೆನ ಅದನ ಮನಸ್ಸು ಸಂಕಲ್ಪ ಮಲ್ತಿ ಪ್ರಕಾರವಾದ ಈ ಜಾಗಡ್ ಹರಕೆದ ನೇಮೋತ್ಸವನು ಇಂಥ ದಿನೊಟ್ಟು ಮಲ್ತೊಂದು ಆ ದೇವಸ್ಥಾನಗಳ ಆ ಧರ್ಮ ಜಾರಂದಾಯನ ಭೇಟಿ ಆಪನಂಚಿನ ಪೊರ್ತುಲ ಎಂಗಲಿಗೆ ಮಾತೆರೆಗಳ ಪೆಜ ಮಾಡಿದ ಪಂಚವರ್ಣದ ಆ ಶಕ್ತಿಯನ್ನೊಟ್ಟಿಗೂ ಎಂಗಲು ಇನಿ ಧರ್ಮಧಾರಂದಾಯನ ನೇಮೋತ್ಸವ ಮಲ್ತೊಂದು ಆ ಒಡೆಯನ ಭೇಟಿನ ತೂಪುನಂಚಿನ ಪೊರ್ಲಗಂಟದ ಆ ಭಾಗ್ಯನು ಈ ಊರದ ಕಲೆ ಕರುಣಿಸಾತು ಕೊಡ್ತಾರೆ ಧರ್ಮ ಜಾರಂದಾಯಿ ನನ್ನ ಮಿತ್ತು ಧರ್ಮ ಜಾರಂದಾಯ ದೇವಸ್ಥಾನ ಹೆಜಮಾಡಿ ಸುಮಾರು 500 ವರ್ಷ ಇತಿಹಾಸ ಎತ್ತಿನ ಒಂಜಿ ದೇವಸ್ಥಾನ ಸಂಭ್ರಮ ದರ್ಶನ ಸುಮಾರು 500 ವರ್ಷ ಇತಿಹಾಸ ಹೊಡೆದಂಬು ಬ್ರಿಟಿಷರು ಮುಲ್ತ ಒಂಜಿ ಪವಾಡ ಉಂಡು ಬ್ರಿಟಿಷರು ಮುಲ್ತ ಕುದುರೆನು ವಾರ ಬುಡಂದಿನ ಒಂಜಿ ಸಂದರ್ಭಡು ಮಾಯೋಡು ಕುದುರೆ ನೇಮದಡೆ ಪೋದು ನೇಮಾತಿನ ಒಂಜಿ ಸಂದರ್ಭಲ ಉಂಡು ಇನ್ನಿತ ದಿನೊಟ್ಟು ಮಹಾಲಿಂಗೇಶ್ವರ ದೇವರನ ವೈಭವದ ಬ್ರಹ್ಮಕಲಶದ ಈ ಸಂದರ್ಭಡು ದೈವದ ಅಪ್ಪಣೆ ಪ್ರಕಾರ ದೈವಗೊಂಜಿ ನೇಮ ಆವಡ್ ಪಂದು ದೈವಕ್ಕೇನೆ ಪ್ರಕಾರ ಇನಿ ಪೆಜ ಮಾಡಿದ ಪಂಚವರ್ಣದ ಮಣ್ಣಿಡು ಇನಿ ನೇಮೋತ್ಸವದ ಸಂಭ್ರಮ ಅಂಚೆನೆ ಊರ್ದ ಪರವೂರ್ದ ಅಂಚೆನೆ ಮಾತ ಭಕ್ತರು ಒಟ್ಟಿಗೆ ಸೇರಿದು ಈ ಒಂಜಿ ನೇಮೋತ್ಸವನು ಮಲ್ತೊಂದುಲ್ಲ ವಿಶೇಷವಾದ ಇನಿ ನಾರಾಯಣ ಮೀನ್ ಮೇರ್ನ ಸೇವೆ ಕರ್ತೆರಾದುಲ್ಲೇರು ನಾರಾಯಣ ಮೀನ್ ಮೇರ್ನ ಪರಕೆದ ರೂಪಡ್ಲಾರು ಸೇವೆಯನ್ನು ಕೊಡ್ತೇರು ಐದು ಒಟ್ಟಿಗೂ ಊರೆಲ್ಲ ಸೇರಿದು ಈ ಒಂಜಿ ನೇಮೋತ್ಸವನು ಮಲ್ತೊಂದುಲ್ಲೇರು ಸಮಿತಿದಕ್ಕಲು ಮುಂಬೈ ಸಮಿತಿದಕ್ಕಲು ಮಾತೆಲ್ಲ ಸೇರಿದು ಈ ಒಂಜಿ ನೇಮೋತ್ಸವನು ಪೊರ್ಲುಡು ಮಲ್ತೊಂದುಲ್ಲೇರು ವಿಶೇಷವಾದ ಯಾನ್ ಒಂಜಿ ಪಾತರ ಈ ಸಂದರ್ಭಡು ಪಂಡ್ರೆ ಇಚ್ಛೆ ಪಡೆವೆ ದಾದ ಪನ್ನಗ ಇನಿತ ಆಧುನಿಕ ಗೊಟ್ಟು ಯುವಕರು ಆರಾಧನದ ಬಗ್ಗೆ ಈ ಬಿಸಿ ಯುಗೊಟ್ಟು ಅಕಲು ಪಿರಪೋಪಿನ ಈ ಸಂದರ್ಭಡು ಜವಣೆ ರಾಯನಾಥ್ ದುಂಬರುಡು ಈ ದೈವದ ಆನಿದ ಕಾಲೋಡು ಹಿರಿಯರು ನಂಗೆ ಎಂಚ ಒಂಜಿ ಈ ಆಚರಣೆಯಲ್ಲಿ ಪರ ತೊಚ್ಪಾತ್ ಕೊಡ್ತಾರೆ ಅವೇ ನಮ್ಮ ಒರಿಪವಡು ತುಳುನಾಡದ ಒಂಜಿ ಸಂಸ್ಕೃತಿ ಎಂಚಿನೊಂಡು ಅವೇನು ಒರಿಪೋಡು ಅಂಚೆನೆ ಈ ಒಂಜಿ ದೈವದ ಒಂಜಿ ಅನುಗ್ರಹವನ್ನು ಪಡೆಯೋಡು ಜವಣೆ ರಾಯನಾಥ್ ಈ ಒಂಜಿ ದೈವದ ಚಾಕಿರಿ ಮಲ್ಪಡು ಪಂದು ಯಾನು ಈ ಸಂದರ್ಭಡು ಪಂಡ್ರೆ ವಿನಂತಿ ಪಡಪೆ ಅಪ್ಪೆ ಉಳ್ಳಾಲ್ದಿ ಬಪ್ಪನಾಡ್ದ ಉಳ್ಳಾಲ್ದಿ ಅರ್ನ ಸತ್ತಿಗೆ ಒಂಜಿ ದಕ್ಕದು ಪೋಯಿನ ಸಂದರ್ಭಡು ಬೇತೆ ವಾದ ಇವಲ್ಲ ನಾಡ್ದು ಕೊರ್ರೆಗಾಯ್ಜಿ ಆ ಸಂದರ್ಭಡು ಈ ಜಾರಂದಾಯಿ ಅರ್ನ ಎದುರುಡು ಬತ್ತದು ಇರ್ನ ಸತ್ತಿಗೆ ಯಾನು ನಾಡ್ದು ಕೊರಿ ಅಂದಾಂಡ ಇಂಕ್ ಈ ಮಣ್ಣಡು ದಾದ ಇಂಕ್ ಒರ್ಪಾರು ಪನ್ಯಾಸ ಪೊಡಾರು ಉಳ್ಳಾಲ್ದಿ ಒಂಜಿ ಪಾತೆರ ಪನ್ಪೇರು ಬಡಕಾಯಿ ಈಗ ಜತ್ತು ಬಿದ್ದಾಡ್ಲೆ ನಿಕಲಿಗೆ ಅಲ್ಪ ಬೋಡು ಆಪುನಂಚಿತ್ತಿನ ಸ್ನಾನಮಾನೋ ನಿಕಲಿಗೆ ಕೊರ್ಪವೇ ಪನ್ಪುನಂಚಿತ್ತಿನ ಆ ಪೊರ್ತುಡು ಉಳ್ಳಾಲ್ದಿ ಕೊರ್ಪೇರು ಆ ಪಾತೆರನು ಗಟ್ಟಿ ಮಲ್ತೊನ್ಯ ಜಾರಂದಾಯ ಸುರುಕಾದು ನಡಿಕುದ್ರು ಜಾರಂದಾಯ ಸಾನುಗು ಬರ್ಪೇರು ಅಲ್ಪರ್ದು ಬೊಕ್ಕ ಕುಜುಮಮ್ಮು ನಟ್ಟಿಗೆ ಬರ್ಪೇರು ಕುಜುಮಮ್ಮು ನಟ್ಟಿ ಜಾರಂದಾಯ ದೇವಸ್ಥಾನ ನೋಡ್ದು ನಮ್ಮ ಪಡ್ಡ ಇತ್ತಲಂಚನೆ ಕಲ್ಲಟ್ಟಿಗೆ ಜಾರಂದಾಯ ದೇವಸ್ಥಾನ ಬೋಪೇರು ಅಂಚಿತ್ತಿನ ಇತಿಹಾಸ ಒಂಜಿ ಕಡೆ ಇತ್ತಿನಂದಾಂಡ ನನೊಂಜಿ ಇತಿಹಾಸದಾದ ಪಂಡಂದಾಂಡ ಈ ಬ್ರಿಟಿಷರ್ನ ಕಾಲುದಿಂಚಿಲ ಈ ಒಂಜಿ ಕುದುರೆ ಜಾರಂದಾಯ ಸಾನ ಪನ್ಪುನವು ಇಡೀ ಗ್ರಾಮದೇವೇರು ಬರ್ಪುನಂಚಿತ್ತಿನ ಪೊರ್ತುಡು ಬೈದಿಂಚಿ ಸತ್ಯಲು ಐವೇರು ಸತ್ಯೊಲೆಗೆ ಒಂಜಿ ನೇಮ ಆಪುನಂಚಿತ್ತಿನ ಒಂಜಿ ಸಂದರ್ಭ ಇತ್ತಂಡು ಈ ಪೆಜ ಮಾಡಿದ ಗ್ರಾಮಡು ಆ ಸಂದರ್ಭ ನನ್ನ ಎಂಕಲ ದುಂಬುಗು ತಿಕ್ಕು ಪನ್ಪುನಂಚಿತ್ತಿನ ಒಂಜಿ ಅಭಿಲಾಷೆ ಎಂಕಲ್ಡ ಉಂಡು ಅಂಡ ಇನಿತ ಈ ಒಂಜಿ ಮಹಾಲಿಂಗೇಶ್ವರ ದೇವರನ ಬ್ರಹ್ಮಕಲಶದ ಪೊರ್ತುಡು ಜಾರಂದಾಯನ ನುಡಿ ಪ್ರಕಾರವಾದ ಈ ಮನ್ನಡಿ ಎಂಕುಲು ನಾರಾಯಣ ಪೂಜಾರಿ ಮೇರ್ನ ನೇತೃತ್ವಡು ಅಂಚನೆ ಊರ್ದ ಕಮಿಟಿ ಅಂಚನೆ ಪರ ಊರ್ದ ಕಮಿಟಿ ದಕ್ಕಲ ನೇತೃತ್ವಡು ಈ ಒಂಜಿ ನೇಮೋತ್ಸವನು ಮುಲ್ಪ ನಡಪೊಂದಿಲ್ಲ ಈ ದೈವಾರಾಧನೆ ಬಗ್ಗೆ ಪನ್ಪುಂಡುಂದಾಂಡ ಎಂಕಲೆಗೆ ಒಂಜಿ ಅನುಭವ ತಿಕ್ಕಿನ ಎಂಚ ಪಂಡುಂದಾಂಡ ಎಂಕಲ ಹಿರಿಯಕುಲು ಒಂಜಿ ಪಾತೆರ ಕೊಡ್ತೇರು ದಾದ ಪಂಡುಂದಾಂಡ ನಮ್ಮ ವರ ದೈವಾರಾಧನೆದ ಕ್ಷೇತ್ರಗೂ ನಮ್ಮ ವರ ಜತ್ತು ಪಿದಡುಗೆ ನಮ್ಮ ಯಾಪ ಒಂಜಿ ಪಜ್ಜೆನ ದುಂಬುದೀಪನ ನನೊಂಜಿ ಪಜ್ಜೆ ನಮ್ಮ ದುಂಬುದಿ ಓಡುಂದುಜಿ ಆ ದೈವ ದೇವೇರೆ ನಮ್ಮ ನನೊಂಜಿ ಪಜ್ಜೆ ದುಂಬುದೀಪ ಲೆಕ್ಕ ಮಲ್ಪವೇರೆ ಅವು ಎನ್ನ ಅನುಭವಗೂ ಬೈದಿನ ಚಿತ್ತಿನ ಒಂಜಿ ಸತ್ಯ ಅಂದ್ಯಾನು ಈ ಮೂಲಕ ಪನ್ಪೆ ದ್ಯಾಗ ಪಂಡುಂದಾಂಡ ನಮ್ಮ ಹಿರಿಯಕುಲು ಕೊರ್ತಿನ ಚಿತ್ತಿನ ಭಾಷೆ ಆನಿರ್ದು ಈ ಕಾಲ ಮುಟ್ಟ ಮಣ್ಣುಗು ಬುಡ್ದು ಮುಳ್ಳು ತುಚ್ಚಂದಿ ಲೆಕ್ಕ ಕಾತೊಂದು ಬೈದಿನಿ ಈ ನಮ್ಮ ಧರ್ಮ ಜಾರಂದಾಯೆ ಅಂಚೆನೆ ಊರ್ದ ಪೂರ ಪರಿವಾರ ಶಕ್ತಿಲು ಆನಿದ ಕಾಲೋಗ್ಲ ಈ ಕಾಲೋಗ್ಲ ಮಸ್ತ್ ವ್ಯತ್ಯಾಸಲಾತ
ದಾದ ಪಂಡಂದಾಂಡ ಆನಿದ ಕಾಲೋಡು ನಂಗೆ ಬಂಜಿಗೆ ಬೈತರಿತ ನುಪ್ಪು ತಿಂದು ನಮ್ಮ ಬದುಕೊಂಚಿತ್ತಿನ ಕಾಲ ಇತ್ತಂಡು ಆ ಪೊರ್ತುಡು ಪಾಲೆದ ಮುಗ ಇತ್ತಂಡು ಇತ್ತೆ ನಮ್ಮನ್ನು ದೈವದೇವರಿ ಎಡ್ಡೆ ಮಲ್ತದೇರು ಐಕಬೋಡಾದ ನಮ್ಮ ದೈವದೇವರಿ ನಮ್ಮ ಇತ್ತೆ ಬಂಗಾರಡ ಅವಡು ಬುಳ್ಳಿಡ ಅವಡು ನಮ್ಮ ಮಕ್ಕಳಿನ ಸಿಂಗಾರ ಮಲ್ತೊಂದುಲ್ಲ ಮಸ್ತ್ ಜನ ಕೇಂದು ಪರೆಗೆ ಯಾವು ದೈವದೇವರಿ ನಮ್ಮ ಬಂಗಾರ ಕೇಂದು ಸೇರು ಬುಳ್ಳಿ ಕೇಂದು ಸೇರು ನಮ್ಮ ದಾಯಿಗೂ ಕೊರ್ಪ ಪಂಡು ಆಂಡ ನಮ್ಮ ಅರಡ ಕೇನೋದಿತ್ತ ನಮ್ಮನ್ನು ಎಡ್ಡೆ ಮಲ್ಪುಲೆ ನಮ್ಮ ಆದಾಗ ಒಂಜಿ ಟೈಮುಡು ಬೈತರಿತ ಗಂಜಿ ತಿನ್ನೊಂದಿತ್ತ ಅಂದಾಂಡಲ್ಲ ಇತ್ತರ ದಿನೋಡು ನಮ್ಮ ಬೈತರಿತ ಗಂಜಿ ಪನ್ಪಿನವು ಎರೆಗ್ಲ ಗೊತ್ತು ಪಂದು ದಾದ ಪಂದು ಆನಿದ ಕಷ್ಟದ ಕಾಲೋಡು ನಮ್ಮ ಇತ್ತಂದಾಂಡಲ್ಲ ನಮ್ಮ ಈನನು ನಮ್ಮನು ಇದ ಮುಟ್ಟ ನಮ್ಮನು ಈ ಜಾಗಕ್ಕಂತ ಉಂತ ಅದಿನಿ ದೈವದೇವೇರಿ ಇಂಚಿತ್ತಿನ ದೈವದೇವರಿ ಇತ್ತಿನೆಟ್ಟ ಹತ್ರ ಅದು ನಮ್ಮ ಇನಿ ಒಂಜಿ ಪೊರ್ಲುದ ಉರ್ಪೆಲ ಅವಡು ಬೊಲಂತರಿತ ಅದು ಪರಿಪೂರ್ಣವಾಯಿನ ಚಿತ್ತಿನ ನುಪ್ಪುನು ಒಂದೊಂದುಲ್ಲ ಇಂಚಿತ್ತಿನ ನುಪ್ಪುನು ಕೊರ್ನಿ ಅಂಚಿತ್ತಿನ ಈ ನಮ್ಮ ಧರ್ಮದೇವಳಿಗೆ ನಮ್ಮ ಬೊಳ್ಳಿ ಕೊರ್ಪಿನ ಅವಡು ಬಂಗಾರು ಕೊರ್ಪಿನ ಅವಡು ಎಂಡಲೆ ಕೊಡೊಂಜಿ ತಪ್ಪು ಹತ್ತು ಪನ್ಪುನವು ಎನ್ನ ಒಂಜಿ ಅಭಿಪ್ರಾಯ. ಜಾರಂದಾಯ ಬಟ್ಟ ನಾವುಡು ಗ್ರಾಮ ದೇವರೇ ಜಲತೂದು ನೆಲ ಇಂಚಿತ್ತನ ಮಾಲಿಂಗೇಶ್ವರ ದೇವರನ್ನ ದುಮ್ಮಿದಿಕ್ಕಿಡ್ದಿ ಒಂದು ವರ್ಮಲೋಕನೆ ಕಾತೊಂಬೈದಿಂಚಿತ್ತನ ವರ್ಮ ಮಾಗಣದ ಅಧಿಪತಿ ಆಯಿಂಚಿತ್ತನ ಒಟ್ಟೆಪ್ಪ ಉಳ್ಳ ದಿನ ಅಷ್ಟಪಾದಗೂ ತರತಕ್ಕಾದು ರಾಜ್ಯುಡು ವೈಭವಡು ರಾಜ್ಯವಾರ ಮಲ್ಪುಂಚಿತ್ತನ ಅಪ್ಪೆಗ ಅಪ್ಪೆ ಆದ ತಮ್ಮನೆಗೆ ತಮ್ಮಲೆ ಆದ ಮೇರೆ ಎಂಬೈದಿಂಚಿತ್ತನ ದೈವಜುಮಾದಿ ಬಂಟನ ದುಮ್ಮಿದಿಕ್ಕಿಡ್ದಿ ಒಂದು ಸರ್ವ ವಿಘ್ನನೆ ನಿವಾರಣೆ ಮಲ್ಪುಂಚಿತ್ತನ ಮಹಾಗಣಪತಿ ದೇವರಿಗೆ ಪ್ರಥಮವಾದ ಆತ್ಮಪಾದಗೂ ತರತಕ್ಕಾದು
ಉರಿಬ್ರಹ್ಮೇರ್ನ ಘಟಕ್ಷರಣ ಪತ್ತೊಂದು ಒರಿಬ್ರಹ್ಮೇರ್ ಇರುವೆರಡಿದಿ ಪುರುಷೇರ್ನ ಸೂರ್ಯದ ಮನೆತ ಧರ್ಮನು ಪತ್ತೊಂದು ಪಡರಡಿ ಪುಂಚಿತ್ನ ನಾಗದೇವರಿಗೆ ತರಣತಕ್ಕಾದ ಜಾಗದ ನಾಗದೇವರನ್ನ ಅನುಗ್ರಹನು ದುಮ್ಮುದಿಕ್ಕಿಳಿದಿ ಒಂದು ವಜ್ರದ ವಶ ಇಂಚಿತ್ನ ನಾಗಬ್ರಹ್ಮೇರ್ನ ಚಿತ್ತೋದು ಮುದಿಕ್ಕಿಳಿದಿ ಇದು ಅವೇ ಪ್ರಕಾರವಾದ ಬ್ರಹ್ಮೇರ್ ಅಪ್ಪಗರ್ತೀಶ್ವರಿನ ಮಹಾಪೂಜೆಗೆ ತರಣತಕ್ಕಾದ ಕರೆಂಟ್ ಪುಂಚಿತ್ನ ಕರತ ಪಪ್ಪುನ ಬಲಾಬಲಿಕೆಯನ್ನು ಪತ್ತೊಂದು ಗ್ರಾಮಾಧಿಕಾರಡು ಮೇರೆಯೊಂದು ಪುಂಚಿತ್ನ ಸರ್ವಸತ್ಯಗಳ ಕಾಲಗಳಿಗೆ ತರಣತಕ್ಕಾದ ಗ್ರಾಮತನು ಮಧ್ಯಡು ಜಾಗ ಜಾಗ ಗುತ್ತು ಬರ್ಕೆ ಬ್ರಹ್ಮತ್ವ ಕೂಡಿ ರಾಜ್ಯ ನಮ್ಮ ಬೈದನ ಭಗವತ್ಪತ್ಯರ ಮಧ್ಯಡು ಧರ್ಮದೈವ ಜಾರಂದಾಯ ಬಂಟಾಗ ತಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಧರ್ಮತ್ರಾಯ ಭೂಮಂಡಲಡು ಧರ್ಮ ಅಧರ್ಮ ಪುಚ್ಚಿತ್ನ ಧರ್ಮನೆ ತಲೆಮಾಡಿದ ಮನೆಗಳ ಕೊಡ್ತು ಧರ್ಮದ ರಕ್ಷಣೆ ಕೊಡಾದು ಮಿತ್ತು ಮೇಲ್ಮಂಡಾಲ ಕೈಲಾಸ ಕಿರೀಟ ಮೂಜಿ ಮೂರ್ತಿ ಅನುಗ್ರಹ ಮತ್ತೊಂದು ಮಿತ್ತು ಮೇಲ್ಮಂಡಾಲನ ಬಿಡ್ತು ಚಿತ್ತು ಭೂಮಂಡಲ ಚತುರ್ಪ ವಿಧಾನ ಚಿನ್ನ ಕಾಲ ಆ ಬರ್ತರೆ ಮಾರುದ್ರ ದೇವರು ಕೊಡ್ತೇನೆ ನಿಕ್ಕೊಂಜಿ ವರದಾನ ನನ್ನ ಬರ್ಪುಡು ಕಲಿಯುಗಡು ಧರ್ಮನೆ ಅಧರ್ಮಾಪುಡು ಅಧರ್ಮನೆ ತಲೆಮೇಳದ ಮನೆ ಹೊತ್ತು ಬರ್ಪುಡು ಆ ಬರ್ತುಗು ಧರ್ಮದ ರಕ್ಷಣೆ ಬೋಡಾದು ವಿತ್ತ ಮೇಲ್ಮಂಡಾಲ ಬಿಡ್ಲ ತಿರ್ತು ಭೂಮಂಡಾಲ ದುರ್ವನಾಡು ಪರಶುರಾಮ ಸೃಷ್ಟಿ ನಾಲ್ಗಂಗೆದ ಧರ್ಮಧ್ಯಸ್ಥಾನವು ಜತ್ತು ಬಿದಾಳ ಅಂದು ಬಂಡೇರಿ ಒಡೆಯನಪ್ಪನ ಪ್ರಕಾರ ಮಿತ್ತ ಮೇಲ್ಮಂಡಾಲ ಬಿಡಿಯ ತಿರ್ತು ಭೂಮಂಡಾಲ ದುರ್ವನಾಡು ಪರಶುರಾಮ ಸೃಷ್ಟಿ ನಾಲ್ಗಂಗೆದ ಧರ್ಮಧ್ಯಸ್ಥಾನವು ಜತ್ತು ಬರ್ಪುಂಚಿತ್ತನ ಕಾಲ ಕೂಲೂರು ತತ್ತು ತೆಂಟೆ ಚಚ್ಚೌಕದ ಕಲ್ಲಾದು ಉದಯವರ್ ಪುಂಚಿತ್ತನ ಪೊರ್ತು ಕೂಲೂರು ತತ್ತು ತೆಂಟೆ ಚಚ್ಚೌಕದ ಕಲ್ಲಾದು ಉದಯವರ್ ಪುಂಚಿತ ಪೊರ್ತರು ಅಪ್ಪು ವೈದ್ಯದಿನ ಕೈಕತಿಕೊಂಡೈ ಅಪ್ಪು ವೈದ್ಯದಿ ಉಂದೆನ್ನ ಮಿಗ್ಗೆಗಾವು ಬಂದ ಇರಾದಿರದು ಬದುಕಿಳಿದಿ ಒಂದು ಜಾರದ ಮನ್ನಗೆ ನಿನ್ನನ್ನು ಪತೊಂಬರ್ ಪುಂಚಿತ್ತನ ಕಾಲ ಸ್ವಪ್ನಡೆ ಮತ್ತು ಬಂಡ ಯಾನು ಧರ್ಮದೈವ ಎಂಕು ಭೂಪೂಜೆನ ಕಟ್ಟಲೆ ಸಾನಮುಂಡಿಗೆನ ಕಟ್ಟಲೆ ಧರ್ಮದೈವ ಅದು ನೆರೆಮರ್ಪೆ ಅಂತ ಭರವಾಶನ ಕೊಡ್ತರು ಕೊರಂಡ ಆ ಪ್ರಕಾರ ನಿನ್ನ ಇಚ್ಛೆ ಪ್ರಕಾರ ಸಾನಮುಂಡಿಗೆನ ಕಟ್ಟೆಯರು ಭೂಪೂಜೆನ ಗರ್ಭಯರು ಧರ್ಮದೈವ ಅದು ನೆರೆಂಬರ್ ಪುಂಚಿತ್ತನ ಕಾಲ ಜಾರವರ್ಗದ ಮನ್ನದ ಅಧಿಕಾರಣ ಬತ್ತೊಂಡ ಜಾರಂದಾಯ ಮತ್ನ ಪುರಾಪುರ ಬತ್ತೊಂಡ ಜಾರಸ್ಥಾನ ಜಾರಚಾವಡಿ ಮತ್ನ ಮೂರಿ ವಿತರಣೆ ನಿರ್ಮಿತ ಮಲ್ಪ ವೈದ್ರ ಮಾಯಗಾರಿ ಸತ್ಯ ನೋಡ್ತುಂಡ ಸತ್ಯನಾಥೆ ಧರ್ಮದ ಬತ್ತನ ಧರ್ಮತ್ನಾಯ ಜಾರಡು ಮನ್ನಗ ಜಾರಂದಾಯ ಮತ್ನ ಪುರಾಪುರ ಬತ್ತೊಂಡ ನನ್ನ ನಾಲ್ಕು ರಾಜ್ಯಡು ಯಾನು ಪ್ರಬಲಾವಡು ಬಂತ ಇರಾದಿರುವುದು ಬದುಕಿಡುದೀವಂಡ ಮಾಯ ಮದ ಮಾಯೆ ಐತಾ ಒಂದು ನಿನ್ನ ಕೈಲಾಸಗಿರಿಗೆ ಸಸಮಾನವಾಯಿನ ನಿನ್ನ ಗರ್ಭಗುಡಿಗೆ ಬೆರಿಬಾರ್ದು ಅಂಗನಡು ಪಾಡಿಂಚಿತ್ನ ಗಜಗಂಬ ಏರಾಯಿಂಚಿತ್ನ ಚಪ್ಪರ ಪಾಡಿಂಚಿತ್ನ ಗುಟ್ಟಾಯಿ ಮತ್ತೆರಡು ಅಮೃತ ಗಳಿಗೆಡಿ ಯಾರಿಂಚಿತ್ನ ನಿನ್ನ ಬಾಳು ಭಂಡಾರನು ಅಮೃತ ಗಳಿಗೆಡಿ ನಿನ್ನ ಗುಟ್ಟಾಯಿ ಮತ್ತೆರಡು ಕೆರ್ಪಾಂಬತ್ತಿರ ಕಾಡು ಭಕ್ತಂಚಿತ್ನ ಸಾರಾಳ ಭಕ್ತರಿಗೆ ಅನ್ನದಾನ ಮಲ್ಪಾಯರು ಅನ್ನದಾನದ ಮಹಾಕೃಪೆಗೆ ನಾರಾಯಣ ಪೂಜಾರನ ಸಂಸಾರ ಅಂಚೆನ ಇಡೀ ನಿನ್ನ ಗ್ರಾಮ ಪಾತ್ರ ಒಂಡೆಳ್ಳ ಈ ತಾಚಿನಟ್ಟು ಅಂಗನಡು ಬಾಡಿಯರ ಗಜಗಂಬ ಏರಾಯರ ಚಪ್ಪರ ವೈದ್ಯರ ಕೊಡಿ ಬಾಡಿ ಮಂಡಲ ಗಟ್ಟಿ ಮತ್ತರ್ನೆ ಏನಿಕಕ್ಕರ ಗೊಡತಿ ಬಂಡ ವಲಸಿ ಪಂಚಗಜೆ ದೀಕ್ಷಿತೃತ ಮುದ್ರಿಗೆ ಬಲ್ತಿನಾಚಾರ ವಿಚರಣೆಗೆ ತರದ ಹೆಚ್ಚಿ ಕಮ್ಮಿ ಗುಂದುಗರತೆ ಏರುಪೇರು ವಿಷದೋಷ ವೀಸಬಹು ಧರ್ಮತ್ನಾಯ ಅಂಚಿತದಲ್ಲ ಕಾಲಗಳಿಗೆ ವಿಷಯಗಳಿಗೆ ನಮ್ಮ ಬಾಲಗಿ ಮೂರ್ತಗಳಿಗೆ ನರ್ಪಣಂದಿತ್ತನಲ್ಲ ಗ್ರಾಮ 95 ವರ್ಷ ಉಳ್ಳಾವದಿ ಮಲ್ಲೆ ಮಾಲಿಂಗೇಶ್ವರ ಮಾಂಗಣವದ್ದೇವರ ಮಲ್ಲೆ ಭಕ್ತಿಯರ ಮಲ್ಲೆ ಆಗಲ್ಲ ಭಕ್ತಿರು ತುಂಬುದಿವಲ್ಲ ವಿಷಾಂತ ವರ್ಪತ್ರ ವಿಷ್ಣುವಾನವಾಯಿನ ದೊಡಲವಾಗಿ ಪಾಳ್ಳ ಅಮೃತ ನಿಡೀ ನಿನ್ನ ಗ್ರಾಮ ಪಟ್ಟಾದು ಕೊರ್ಲ ಹಾಲನ ಲಿಪುಲ ಎಡ್ಡೆನು ವರಿಪುಲ ಮರಣದಾಂತಿನ ಮಾಯೆ ಮರಣದಾಂತಿನ ಮದಿಪುಗೆ ಬಿಕೊರ್ಲ ಮಲಿನದಾಂತಿನ ಬಾಡಿ ಬಡಗ್ರಾಮದ ಭಕ್ತನ ಜುದುವಲ್ಲ ಸ್ವಾಮಿನ ಪಾದನ ಪತ್ರ ಸ್ವಾಮಿ ಲೋಕನೆ ಬಿಡ್ಲ ಭೂಮಿ ಡುಂಡಾಲ ಭೂಮಿ ಬಿಡ್ಲ ಮನೆ ಮೆಂಚ ಉಡಲೈ ಮನೆ ಮೆಂಚಾವ ಬಿಡ್ಲ ಶುದ್ಧ ಮುದಿಗಿಡಾಲ ಶುದ್ಧ ಮುದಿಗಳ ಭಕ್ತನ ಮದಿ ಬಿಡಾಲ ಭಕ್ತನ ಮದಿ ಬಿಡ್ಲ ಬಡಗ್ರಾಮದ ಭಕ್ತಿ
ಜಾರಂದಾಯ ಜಾರಂದಾಯ ಬಂಟ ಒಂಜಿ ರಾಜ್ಯನಂಕ್ ಬ್ರಹ್ಮತ್ವ ಜಾಗ ಜಾಗ ಗುತ್ತು ಬರ್ಕೆ ನಮ್ಮ ಬೈದಿಂಚಿತ್ತನ ಗ್ರಾಮ ಸೇಡ್ದಿಂಚಿತ್ತನ ಭಗವತ್ಭಕ್ತರು ಎಲ್ಲಿ ಮಲ್ಲೆ ಆನುಪೊನ್ನು ಏಕರಾಸಿದ ಇಡೀ ಗ್ರಾಮನು ಏಕರಾಸಿರುವಂತ ಒಂದು ನಮ್ಮ ರಾಜ್ಯಡು ರಾಜ್ಯಭಾರ ಮಲ್ಪುಂಚಿತ್ತನ ಜಲದೂದು ನೆಲ ಎಂಚಿತ್ತನ ಮಾಲಿಂಗೇಶ್ವರ ದೇವರನ್ನ ದುಂಬುದಿಕ್ಕಿಳಿದು ರಾಜ್ಯಡು ವೈಭವಡು ರಾಜ್ಯಭಾರ ಮಲ್ಪುಂಚಿತ್ತನ ಜಲಾದಿ ಕಟ್ಟಿನ ನೆಲ ಎಂಚಿತ್ತನ ಹೊರ್ತೆಪ್ಪೆ ಉಳ್ಳ ದಿನ ಅಷ್ಟಪಾದಗೂ ತರತಕ್ಕಾದ ರಾಜ್ಯದ ಅಧಿಕಾರಡು ಮೇರೆಯೊಂದು ಚಿತ್ತಿ ಮೇರೆಯೊಂದು ವೈದ್ಯ ಚಿತ್ತನ ಅಪ್ಪೆಗಪ್ಪೆ ಆದ ತಮ್ಮಲೆ ಆದ ಮೇರೆ ವೈದ್ಯ ಚಿತ್ತನ ದೈವಜಮಾಜಿ ಮಂಟನ ದುಂಬುದಿಕ್ಕಿಳಿದು ಸರ್ವ ವಿಘ್ನನೆ ನಿವಾರಣೆ ಮಲ್ಪುಂಚಿತ್ತನ ಮಹಾಗಣಪತಿ ದೇವರನ್ನೇ ಪ್ರಥಮವಾದ ಆತ್ಮಪಾತಗೂ ತರತಕ್ಕಾದ ಗುರಿ ಬ್ರಹ್ಮೇರ್ನ ಘಟಕ್ಷರಣ ಪತ್ತೊಂದು ವೈ ಬ್ರಹ್ಮೇರು ಇರುವಿರಣಿದಿ ಪುರುಷೇರ್ನ ಸುಖಿಯತ ಮನೆತ ಧರ್ಮನು ಪತ್ತೊಂದು ಪಡಲಡಿ ಪುಂಚಿತ ನಾಗದೇವರಿಗೆ ತಗ್ಗಾದ ಜಾಗದ ನಾಗದೇವರನ್ನ ಅನುಕೂಲನು ದುಂಬುದಿಕ್ಕಿಳಿದಿ ಒಂದು ವಜ್ರಧನವಶಾಯಿಂಚಿತ್ತನ ನಾಗಬ್ರಹ್ಮೇರ್ನ ಚಿತ್ತೂರು ಪತ್ತೊಂದು ಕರೆಕ್ಟ್ ಪುಂಚಿತ್ತನ ಕರತ ಬಬ್ಬುನ ಬಲಾಬಲಿಕೆಯನ್ನು ದುಂಬುದಿಕ್ಕಿಳಿದಿ ಇದು ಗ್ರಾಮದ ಕಟ್ಟುಕಾವಲ್ದ ಸರ್ವ ಸತ್ಯಲೆಗಳ ಕಾಲುಗಳಿಗೆ ತರತಗ್ಗಾದ ಗ್ರಾಮತನು ಮಧ್ಯಡು ನಮ್ಮ ಬೈದನ ಭಗವತ್ಭಕ್ತನ ತನ್ನ ಮಧ್ಯಡು ಧರ್ಮತ್ತಿನಾಯ ಜಾರಂದಾಯ ಬಂಟಾಗ ತರತಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಧರ್ಮತ್ತಿನಾಯ ಜಾರಂದಾಯ ಬಂಟ ಅನಾದಿ ಕಾಲದ ಕಟ್ಟು ನಮ್ಮ ಪೂರ್ವಕಾಲದ ಪದ್ಧತಿ ಪುಣ್ಯತ್ತನ ಮಣ್ಣು ನಮ್ಮ ಧರ್ಮತ್ತಿನ ಜಾಗ ಯಾವ ರಾಣಿ ಕಾಲಡು ಒಂದೊಂಜಿ ಪಂಚಾವರಣದ ಮಣ್ಣು ನಾಗನಡೆ ಸರ್ಪಜಿಡೆ ಪವಿತ್ರವಾಯಿನ ಮಣ್ಣು ಯಾವ ಕಾಲಡು ನೆಲೆಯಾದವನು ವಿಚಾರ ಮಾನವರೇಗಳಿಗೆ ಮದಿಬರ ಸಾಧ್ಯ ಅದು ಕೊಂಡಲ ಇನಿತಾತ್ತಿನೊಟ್ಟು ಒರುವಾರಡು ಮತ್ತೊಂಡ ಬಾಲ್ಯಡು ಒಲ್ಲಿಡು ಬಲ್ಪು ಬಂಗಾರಡು ಸಿಂಗಾರ ಹೊಂಡ ನವಿಲ್ದ ನರ್ತನ ಮಲ್ಪ ಹೊಂಡ ದ್ವಿತೀಯದಾದ ಹೊತ್ತೊಂಡ ಅಗ್ನಿಡಾವೇಶ ಹೊಂಡ ಇಡೀ ಗ್ರಾಮಗೂ ಯಾನುಲ್ಲ ಬಂದ ಎದೆತಡೆದು ಬಲುಭಾಷಣ ಕೊರೊಂಡ ಸಾವಿರಾರು ಗಂಟೆ ಅಗ್ನಿ ಬೊಂಡದಗಲೆ ಬೊಂಡ ಬುರ್ಪದಗಲೆ ಬುರ್ಪುಡು ಸೌತ್ತಾರ ಮಲ್ಪ ಮತ್ತಿಲ್ಲ ಕಾಡಿ ಮೂರ್ತಾರಡು ರಾಜಸ್ಥಾನ ದೈವಸ್ಥಾನ ನ್ಯಾಯಸ್ಥಾನ ಬತ್ತೊಂಡ ದೀಕ್ಷಿತ ಹೋಮದ ಬಗೆಯನ್ನು ಆದಿ ಭಗವಂತ ಗರ್ಭಣೆ ಮಲ್ಪಾಯ ವಿಭೂತಿಯನ್ನು ಭೂಮಿ ತಾಯಿಗೆ ಸಮರ್ಪಣೆ ಮಲ್ಪ ಒಂಬತ್ತಿಲ್ಲ ಕಾಣಿ ಒಡೆಯ ಕೊರಿಂಚಿತ್ರ 4 47 ಐದತ್ತನಲ್ಲ 47 ವಿರದಗ್ಗ ಉಂಡ ಶಾಂತಿ ಬಂದ ಅಸ್ತನಕರುಂಡ ಪತಿಮಾನಿಚ್ಚು ರೂಪುಂಡ ಉಂಡ ಈ ಮುಹೂರ್ತಗಳಿಗೆ ಅನೇಕ ತರದ ಹೆಚ್ಚು ಕಮ್ಮಿ ಗುಂದುಕೊರತೆ ಏರುಪೇರು ವಿಷದೋಷವೈತು ಹೋಗಿ ಧರ್ಮತ್ತಿನಾಯ ಅರ್ಜಿತದ ಕಾಲಗಳಿಗೆ ವಿಷಯಗಳಿಗೆ ನಮ್ಮ ಬಾಲಗಿ ಈ ಮುಹೂರ್ತಗಳಿಗೆ ಬರ್ಪುಂದಿತ್ತನಲ್ಲ ಗ್ರಾಮ 19 ಮಾಲಿಂಗೇಶ್ವರ ಮಹಾಗಣಪತಿಯವರು ಅಪ್ಪೆ ಉಳ್ಳ ಆಲ್ದಿ ಮಲ್ಲೆ ಆಗ ಪಾದಪತ್ರ ಹಾರನಾಲಿಪುಲ ಎಡ್ಡೆನ ವರಿಪುಲ ಮನನಾಂತಿನ ಮಾಯ ಮನನಾಂತಿನ ವೈಭುಗೆ ಬಿಗುರ್ಲ ಮನನಾಂತಿನ ಇಡೀ ಗ್ರಾಮದ ಭಕ್ತಿ ಅಲ್ಲ ಸ್ವಾಮಿನ ಪಾದಪತ್ರ ಸ್ವಾಮಿ ಲೋಕನ ಬಿಡ್ಲ ಭೂಮಿ ಉಂಡಾಲ ಭೂಮಿಟ ಮನೆ ವೆಂಚಾವಡಾಲ ಮನೆ ವೆಂಚಾವನ ಬಿಡ್ಲ ಶುದ್ಧ ಮುದ್ರಿಗಳ ಭಕ್ತನ ಮದಿ ಬಿಡಾಲ ಭಕ್ತನ ಮದಿ ಬಿಡ್ಲ ಎಂಗಲ್ಲ ಕತ್ತಿ ಅಪ್ಪೆ
ರಾಜ್ಯದ ಕಲಾ ವಿಚಾರ ಸ್ಥಳ ಮುಂಪಾದ ರೂಪಾಲದ ಕೇಜಿಂಚಿತ್ತಿನ ಧರ್ಮಯನ್ನ ಅಚಾನಕ ಕೊಡಿಯರಿಗೆ ಬತ್ತಿಂಚಿತ್ತಿನ ಗೊತ್ತುಗುವ ಐದು ಬೆರಿಪಾಡುಂಡೆ ಕೊಡಿಯರಿಗೆ ಬತ್ತಿಂಚಿತ್ತಿನ ಸಮಯ ಸಂದರ್ಭ ಚಂದ ಮಲ್ಪಾಡುಂಡೆ ಅಚಾನಕ ಬರುವಾರು ಗಡ್ಡಾರ ತೆಚ್ಚಿಡಿ ಸಿರಿ ಸಿಂಗಾರ ಕೂಟು ಸಿಂಗಾರ ಅಂಗಾಂಗ ಬಡ್ಡಿ ಬಂಗಾರ ಗಾಳಿ ಮಲ್ಪಾಡುಂಡೆ ಒಟ್ಟಾಭಾಷೆಡಿ ಅನ್ನುಲ್ಲ ಬಂದಿನ ಭಾಷೆನ ಕೊಡುವುದು ಬಂದ ಈ ಪುಸ್ತಕ ಎತ್ತುಕೊಂಡ ಆಡಿಸಿದ್ರೆ ಕಲಿಗೆ ಚಿತ್ತೂರು ತೆರಿಪಾ ಒಂದು ಆವರ್ತಕ್ಕಂತಿನ ಕಾರ್ಯಭಾಗವು ಬಲ್ಲ ಅಚಾನಕ ರಾಜ್ಯದ ಸಮಯ ಸಂದರ್ಭ ಉಳ್ಳಾಗಡ್ಡೆ ಬರ್ತೇವೆ ನಾಗನಾಗ ಬ್ರಹ್ಮ ಬ್ರಹ್ಮ ಬಂದಾಗ ಉಳ್ಳಾಗಡ್ಡೆ ಬರ್ತೇವೆ ಅಚಾನಕ ಈ ಮನ್ನಡು ಸಾರದಿಲ್ಲದ ಸಂಸಾರ ರಾಜವಂಜಿ ಸಹಜ ಅನ್ಕೋ ಎನ್ಕೊಂಜಿ ಸಹಜ ಅನ್ಕೋ ಎಡ್ಡೆ ಬರಬೇಡ ಗಣಿತಪೂರ್ವ ನಮ್ಮ ಬಯಟಿಗೆ ಅನ್ನೋದು ಜಯಗಳು ಜಾಗದ ಬಲಿಬಿಡಿಯನ್ನ ನಮ್ಮದು ಮುಗಿದಿದೆ.
ಯಾನ ಒಂದು ದಾನಿಗೆ ನನ್ನ ಬ್ರಹ್ಮ ಕಲಶದ ಪರವಾಗಿ ನೀವು ಮಗೆತನ ಛತ್ರ ಯಾನ ಜುವಾದಿ ಕುಕ್ಕೋಲ್ಯಾ ಆ ವಿಷಯಗಳು ಮಾಲಿನ್ಯ ಭಾರಿ ಸಿದ್ಧತೆ ಭಾರಿ ಅದೇನು ಅಂಚಾದ ಅಲ್ಲಿ ವಾರೀತಿಲಿ ಹೋಗಿ ವಾರೀತಿಲಿ ಬ್ರಹ್ಮಕಲಶದ ಕೀರ್ತನ ಸಂಬಂಧಿಸಿದೆ ಮಾಲಿನ್ಯ ದೇವರ ಪ್ರಸಾದವ ಸಂಬಂಧಿಸಿದೆ ಅಂಚಪೂರ್ವಕ ಈ ಸಾನ್ನಿಧ್ಯ ಗೊತ್ತಿರ್ತದೆ ಅಂಚಾದ ಒಮ್ಮೆ ಸಂಚಾಲನ ದತ್ತ ಖಂಡಿತ ಸಂತೋಷ ಪಂಚಾಮೃತ ಸಂಸಾರ ಕುಮಾರಿಲ್ಲ ಸಂಸಾರ ಮಾತಾ ಪೂಜಾರಿ ಸುರೇಶ್ ಪೂಜಾರಿ ಮಾತ್ರೆಗಳ ಮೂರ್ತಿ ಬಾಕಿ ಅವು ಏನು ಒಳ್ಳೆಯ ಬಾಕಿ ಅವು ಆಡ್ಕೊಂಡು ഞാനകായിരുന്ന കയറ്റിയാണ് പൊത്തുന്നത് പൊന്തുടി ജാതി അത് മാത്രം നീർ പോയിച്ചിത്ര ജാതി ഇനി മുട്ട ഒഞ്ഞ് മുട്ടുള്ള പിറപൂറെ പൊടുത്തിച്ചിത്ര ಸತ್ಯ ಯಾನತ್ತೆ ನನ್ನ ನಿತ್ತಗಳ ನಾರಾಯಣ ಪೂಜಾರನ ಸಂಸಾರ ರಾಜ್ಯದ ಲೆಕ್ಕಿಂಚಿತ್ರ ಪುಟ್ಟರು ಈಗ ಮಸ್ತ್ ಬೇಲೆ ಯಾರನ್ನು ನಿಕ್ಕಲ ಆರಾಧನದ ಎಡ್ಡೆಡ್ದು ನಿಕ್ಕಲ ಅನುಷ್ಠಾನದ ಬಗ್ಗೆ ಈ ಜಾಗಡಿಯನ್ನು ನನ್ನ ಮಿತ್ರಗಳ ಬೆಳಕರಲ್ಲೇ ಆಯ್ತು ಅಂಶನು ಯಾನ ಪಟ್ಟಾಭಿತ್ತಲ್ಲ ಸ್ಥಾನದಲ್ಲಿ ಸಂಸಾರದಲ್ಲಿ ಕೊಟ್ಟು ಕಾಪಾಡು ನಿಕ್ಕಲು ದಾನಿ ಮಾತ್ರ ನೆನವರಿಕೆ ಮತ್ತೊಂದು ತುಮಕೊಬ್ಬರೆ ಎಣ್ಣಿನಷ್ಟು ಎಣ್ಣೆ ಲೆಕ್ಕನ ಸರ್ವ ವಿಧಾನದ ಜಯ ಮುಲ್ಪಾದುಕೊಂಡು ನನ್ನ ಮದ್ದು ಪಡ್ಪುರ ಮನ್ನರು ಯಾರನ್ನೇ ಇಂಚ ಮೆರೆಂದುಲ್ಲ ನಾವೇ ಪ್ರಕಾರ ಪಟ್ಟಾಭಿತ್ತಲ ಸ್ಥಾನದಲ್ಲಿ ಸಂಸಾರ ಮೆರೆಪಾಯಿಗೆ ಪಂಪಿಸಿದ ಕೀರ್ತಿ ನಮ್ಮ ಪಂಚಾಮೃತ ಜೊತೆ ನಾರಾಯಣಪುಜರೆ ಸಂತೋಷ ಪಂಚಾಮೃತ ಜೊತೆ ಎಂಚ ದಾನ ಧರ್ಮಾದಿಲು ಮಾತ ಬೋಡ ಹಾಕ್ಲಿಕ್ಕೆ ನಮ್ಮ ಕಡೆ ಮಕ್ಕಳ ಕಾಣತ್ತ ಅಂಜಿನ ದಾನ ಧರ್ಮಾದಿನ ಮಲ್ಕೊಂಡಿನ ಭಾರತೀಯ ದೇವರಿಗೆ ಕೊಡ್ತಾರೆ ಯಾನ ಕೊಡ್ತೆ ಇಂಥ ಜನರು ಒಂದೇನು ನನ್ನ ಪಂಚಾಮೃತನ ಬಳಪನಿಗೆ ಬಳಸಿದ್ದು ನಿಕ್ಕಲ ಗಂಟಿಯಾದ ಉಂಟಾಗೊಂಡು ನಿಕ್ರಿ ಎಂಚ ಮೂಜಿ ಕೊಡ್ತದ ಭೋಜನ ನಿಂತ ದಿನಟಿಯನ್ನ ಸೇವದ ಪರವಾಗಿ ಗೆತ್ತುಂಬದ ಅದೇ ಪ್ರಕಾರ ಇಂಕು ಪೂಜೆತ್ರ ಸೇವೆಯ ಸಂತೋಷ ಸ್ವೀಕಾರ ಮಾಡಿಕೊಂಡು ಪಂಚಾಮೃತರು ಭಂಡಾರಗೂ ಪ್ರತಿಮಂತ್ರ ಲೆಕ್ಕನೆ ಮಿತ್ರಗಳ ನಿಕ್ಕಲ ಗಟ್ಟಿ ಚಿತ್ರ ಪಂಚಾಮೃತ ಈ ಮೂರು ಗಮನ ತೀರಿಕೊಂಡ ಪಂಚಾಮೃತ ಗೆತ್ತ ಪಂಚಾಮೃತ ಗೆತ್ತ ಮದಾ ಪೂಜಾರಿ ಪಂಚಾಮೃತ ಗೆತ್ತ ಆರೋಗ್ಯ ಕಾಪಾಡ ಪರಲೆ ಆರೋಗ್ಯ ಕಾಪಾಡ ಪರಲೆ ഞാൻ ഈ മണ്ണിട് നീക്കൾ പ്രാർത്ഥന മന്ത്രം ഞാൻ എങ്ങോട്ട് ഗരികൂടെ നീക്കളെ കാപ്പാട് കൊടുത്തേ മിത്തുകൾ നോക്കി കൊടുത്തേ നാളെ വിഷയം നിഞ്ചത്ത
ಅಡೇದಂದ್ರೆ ಬೈದಿ ಸತ್ಯ ಅನ್ನಪ್ಪೆಲ ಆಯಲ ಬಿಡಿಗೆ ಈ ಸಂಸಾರ ಕೊಂಚ ಬಾಯಿಸಲನಾಯಿ ಮಾಯ ಬಂಡರು ಪ್ರತಿಮಾ ತೊಂಡೆಗೆ ಚೆನ್ನಾಗಿ ಈ ಸಂಸಾರಗಳ ಇಡೀ ರಾಜ್ಯವನ್ನ ಗುರುತುಪಟ್ಟು ಕಾಪಾಡುವುದು ಬೇರಿಗೆ ತೊನ್ವೆ ಪಂಚಾಮೃತ ಸರ್ ಗೋರಿ ಗೋರಿ ಕೊಂಚೂರಿಯ Thank you.